ॐ नमो भगवते वासुदेवाय। ॐ नमो नमो भगवते भगवते वासुदेवाय। वासुदेवाय। ॐ नमो भगवते वासुदेवाय। ॐ ॐ नमो भगवते भगवते वासुदेवाय। वासुदेवाय। ॐ नमो भगवते वासुदेवाय। ॐ ॐ नमो नमो भगवते भगवते वासुदेवाय। नारायणं नमस्कृत्य नारायणं नरं चैव नरोत्तमम् नरोत्तमम् देवीं सरस्वतीं व्यासं देवीं सरस्वतीं व्यासं ततो जयमुदीरयेत्। ततो जयमुदीरयेत्। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवत सेवया भगवतसेवया भगवति उत्तमा श्लोके भगवती उत्तमा श्लोके भक्तिर्भवति नैष्ठिकी भगवती नैष्ठिकी। कृष्ण प्रभु जी। हरे कृष्ण हरे कृष्ण मातिरेग्ला श्रीमद् भागवतम क्लास बत्तनंचिನ ಮಾತ ಭಗವದ್ ಭಕ್ತರೇಗ್ಲ ಹರೇ ಕೃಷ್ಣವೇ ಅಂಚದಮ್ಮ ಅಷ್ಟಾದಶ ಪುರಾಣ ಅಂಚದ ಪುರಾಣ ನಮಕ್ ಪಂಡ ಈಸಿ ಅದೇ ಪುರಾಣ ನಮಕ್ ಏನ್ ಅಂಚದ ಮಾತಿರೇಗ್ಲ ಗೊತ್ತುಗೋಡು ಪುರಾಣ ಶಬ್ದದ ಅರ್ಥ ಇಂಚಿನ ಅಂದದೆ ಪುರಾಣ ಅಂತ ಪನ್ಪ ಸುಮಾರು ಪುರಾಣ ಉಂಡು ಪುರಾಣ ಇಂಚಿನ ಪಂಡ ವೇದದನೆ ವಿಚಾರನ ನಮಕ್ ಈಸಿಯಾದ ಅರ್ಥ ಮನ್ಪಾದು ಕುರ್ಪು ಕಥೆತ ರೂಪಾಡು ವೇದ ಪೂರ್ಣಯತಿ ಇತಿ ಪುರಾಣ ವೇದದ ಪಾತ್ರನ ಪೂರ್ಣವಂತ ಪಂಡ ಬಾರಿ ಕ್ಲಾರಿಟಿ ದೊಟ್ಟಿಗೆ ನಮಕ್ ಸ್ಟೋರಿ ಫಾರ್ಮ್ ಅಂಡರ್ಸ್ಟ್ಯಾಂಡ್ ಆಪುಲೆಕ ಈ ಪುರಾಣಡ್ ಇತಿಹಾಸಡ್ ಮಹಾಭಾರತ ರಾಮಾಯಣ ಅಂಚನೆ ಪುರಾಣಗಳು ಭಾಗವತ ವಿಷ್ಣು ಪುರಾಣ ಉಂಡು ಗರುಡ ಪುರಾಣ ಅಂಚ ಬೇತೆ ಬೇತೆ ಪುರಾಣ ಉಂಡತೆ ನಾವು ಮುಲ್ಪ 18 ಪುರಾಣ ತೂಪ ಈತೆ ಅತ್ ಟೋಟಲ್ 50 ಮಿತ್ತು ಪುರಾಣನೇ ಉಂಡು ಅಂಚದಂದು ಈ ಭಾಗವತ ಎಂಚಿನ ಅವು ಸರ್ವಶ್ರೇಷ್ಠವಾಯಿನ ಪುರಾಣ ಇನ್ನಮ್ಮ ಯಾಪಲಕ್ಕೆ ನೋಡಿ ಅವೇ ಕೇಂಡ ಎಡ್ಡೆ ಅಂಚದ ಅಕ್ಲ ಇಡೀ ಕುಲನೇ ಉದ್ಧಾರ ಆಪುನು ಅಂತಾರೆ ಅಂಚದ ಭಾಗವತಕ್ಕೆ ಏನು ನೆಡ್ದು ಪಂಡ ಒಂಜಿ ವ್ಯಕ್ತಿನ ಮೂಜಿ ಕುಲ ಉದ್ಧಾರ ಆಪುಂಡು ಅದೇ ಪಪ್ಪ ಅಮ್ಮ ಬೊಕ್ಕ ಕಂಡನಿ ಪೊಡಿದಿ ಅದೇ ಬೊಡಿದಿ ಕೇಂಡ ಕಂಡನಿ ಅನು ಕುಲ ಉದ್ಧಾರ ಆಪುಂಡು ಕಂಡನಿ ಕೇಂಡ ಬೊಡಿದಿನ ಕುಲ ಉದ್ಧಾರ ಮೂಜಿ ಜಂತ ಇದನ್ ಸ್ಕಂದ ಪುರಾಣ ಅಂತಾರೆ ಅವೇ ಅಂಚದ ಭಾಗವತ ನಮ್ಮ ಯಾಪಲಕ್ಕೆ ಏನೋ ನಮ್ಮ ಉದ್ಧಾರ ಆಪ ನಮ್ಮ ಜೀವನಡ್ ಮಿತ್ತು ಬರ್ಪ ಅಂಚ ನಮ್ಮ ಭಾಗವತಂದ ಮೂಜಿನೇ ಸ್ಕಂದದ 27ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿನ ತೆರಿವಿನ ಬಗೆ ಅವೇ ಭೌತಿಕ ಪ್ರಕೃತಿ ಅದೇ ನಮ್ಮ ಉಪ್ಪುನ ಪ್ರಕೃತಿ ನೆತ್ತ ಬಗ್ಗೆ ಎಲ್ಲ ನಮ್ಮ ತಿರಿಯೋಡಿ ಅದೇ ಈಶೋಪನಿಷತ್ತದ 14ನೇ ಮಂತ್ರಡ್ ಪನ್ಪರ್ ಬಾರಿ ಸ್ಪಷ್ಟವಾದ ಇದೇನ್ ಮಾತ ತೆರಿಯಿಂದ ಅದೇ ದೇವರೇನ್ ತೆರಿಯೋ ನೋಡು ದೇವತೆ ನಕ್ಲೇನ್ ತೆರಿಯೋ ನೋಡು ಜಗತ್ತದ ಬಗ್ಗೆ ತೆರಿಯೋ ನೋಡು ಮನುಷ್ಯರ್ನ ಬಗ್ಗೆ ಗೊತ್ತುಬೋಡು ನಮಕ್ ಪ್ರಾಣಿಲ ಬಗ್ಗೆ ತೆರಿಯೋಡು ಅಕ್ ಲೈಫ್ ಮಸ್ತ್ ಖುಷಿ ಸುಖಂ ಮಸ್ತ್ ಹ್ಯಾಪಿ ಅದು ಪೂರ ವಿಷಯ ಗೊತ್ತಿತ್ತು ನಕ್ಲತೆ ಗೊತ್ತಿಜಿನ ಅಜ್ಞಾನ ಬೊಕ್ಕ ಪಂಡ ಸುಮಾರು ಗೊಂದಲ ಉಪ್ಪುಣ ಉದಾಯ ಅಂಚ ಉದಾಯ ಇಂಚ ಇತ್ತನ ಮಂಡೆ ಹಾಲ್ ಮನ್ಪುಡಕ್ಲಿ ಉಪ್ಪುಣ ಈ ಭೌತಿಕ ಜಗತ್ತು ಅಂಚದ ಹೀಗೆ ಕೃಷ್ಣನ ಪನ್ಪೇರು ಉದ್ದವ ಗೀತಾಳು ಲೋಕ ತತ್ವ ವಿಚಕ್ಷಣ ಅಪಗ ಎಡ್ಡೆ ದೃಷ್ಟಿ ಬರ್ಪು ನಮಗೆ ಅದೇ ಜಗತ್ತು ತೋಡು ಶಾಸ್ತ್ರ ತೂದು ಅಪ್ಲೈ ಮಾಡ್ಬೋದು
ಅದೇ ಬೊಕ್ಕ ನಮಗ್ ಗೊತ್ತಾಪುಂಡು ಏರು ದಾನೆ ದಾಯ್ತು ಗೊಂದಲ ಲೋರಿ ಉಚ್ಚಿ ಅದೇ ಅಂಚದ ಆಯ್ಗ ಹೂವೇ ವಿಷಯ ಡೌಟ್ ಉಪ್ಪುಜಿ ఆయనే పనిపేరు జీవన్ ముక్త అని భగవద్గీత బర్తుంది ಕೂಡ ಅಂಚ ತುಲೆ ನಮ್ಮ ಇತ್ತೆಂಚೊಲ್ಲ ಬದ್ಧ ಸ್ಥಿತಿ ತುಲ್ಲ ಮಾತೆಲ್ಲ ಇತ್ತ ತುಯಿ ಅದೇ ನಮ್ಮ ಮುಲ್ಪ ಫಸ್ಟ್ ತುಯಿನವೇ ಪಂಡ ನಿಯಂತ್ರಿತ ಸ್ಥಿತಿಟ್ ಜೀವ ಅದೇ ನಮ್ಮ ಇತ್ತೆ ಗುಣಟ್ ತಿಕ್ಕದು ಬುರ್ತ ಅಂಚ ಕೃಷ್ಣ ಸುಮಾರು ಜಾಗ ಇರ್ತ ಭಗವದ್ಗೀತೆ ತೂಂಡ ಭಗವದ್ಗೀತೆ ಇತ್ ದಾಯ ರೆಫರ್ ಮನ್ಪರೆ ಪಂಡ ಪಂಡ ಈ ಸಾಮಾನ್ಯ ಜನಕ್ಲೆ ಅರ್ಥನೇ ಆಪುಜಿ ಅದೇ ಈ ವಿಚಾರ ದೇವರ್ನ ವಿಚಾರ ಅರ್ಥ ಮಂತು ನಾತ್ ಸುಲಭ ಇಜ್ಜಿ ಅದೇ ಅಂಚದ ಈ ಕಂಚೆನೆ ಅಕ್ಲು ಆತು ಹಿಂದು ಬೋರ್ಡು ಅದೇ ಅಕ್ಲ ಸಾಧನೆ ಅವ್ ಮತ್ತೆ ಎಡ್ಡೆ ಸ್ಟ್ರಾಂಗ್ ಇತ್ತನ ಅಕ್ಲೆಗ್ ಆ ವಿಷಯ ದೇವರ ವಿಚಾರ ಎಂಚುಂಡು ಅಕ್ಲು ಅಂಡರ್ಸ್ಟ್ಯಾಂಡ್ ಮನ್ಪೇರ್ ಅವಲ ದೇವರ್ನ ಕೃಪೆ ಇಟ್ಟು ಅಕ್ಲ ಅಂಡರ್ಸ್ಟ್ಯಾಂಡ್ ಮನ್ಪೇರ್ ಅಂಚ ದಾಯ ಪಂಡ ಭಗವಂತ ಭಗವದ್ಗೀತ ಪನ್ಪೇರ್ ಪಣಿ ಮೂಜಿ ಗುಣ ನಮ್ಮನ್ನ ಕಟ್ಟುಪಾಡುಂಡು ನಮಗ ದಾಲ ಗೊತ್ತಾಬುಜಿ ನಮಗ್ ವೇಳ್ಡು ಬುರ್ದುಪ್ಪ ಅವೇ ದಾಲ ಗೊತ್ತಾಬುಜಿ ಎತ್ತು ಪನ್ಪೇರ್ ತುಲೆ ಅರ್ಜುನ ಇದನ್ ತಿರಿಲಿ ಸಾತ್ವಿಕ ರಾಜಸ ತಾಮಸ ಸ್ಥಿತಿ ಪುರೇನ ಶಕ್ತಿ ಹಿಡಿದು ಪ್ರಕಟವಾಯಿನ ಭಗವಂತನ ಶಕ್ತಿ ಅಂಚದ ನಮ್ಮ ಮಾತ ಆ ಗುಣ ಟುಲ್ಲಾಗಿ ಭಗವಂತ ಪನ್ಪೇರ್ ಮೂಜಿ ಗುಣರ್ದು ಮೋಹಿತಾಯ್ನ ಈ ಸಮಸ್ತ ಜಗತ್ತು ಏನನ್ ತೆರಿಯಂದೆ ಉಂಡು ತ್ರಿಬಿರ್ ಗುಣಮೈ ಭಾವೆ ಏಬಿ ಸರ್ವಂ ಇದಂ ಜಗತ್ ಮೋಹಿತಂ ನಾಭಿಜಾನಾತಿ ಮೋಹ ಅದೇ ಮೋಹ ಮೋಹಿತ ಪಣ ಭಾಗವತಲ ಪನ್ಪುಣಿ ಯಾ ಸಮ್ಮೋಹಿತ ಜೀವ ಸಮ್ಮೋಹಿತ ಮೋಹಡ್ ಪೋತುಂಡು ಅದೇ ಆತ್ಮಾನಂ ತ್ರಿಗುಣಾತ್ಮಕ ಅದೇ ಆತ್ಮ ಈ ಮೂಜಿ ಗುಣಟ್ ಬತ್ತದ ದಾದೇನೊಂದುಂಡು ಯಾನಿ ಶರೀರ ಯಾನಂದು ಅದೇ 99.9% ಜನ ನೆಟ್ಟೆ ಬುಟ್ನಕ್ಲು ಅದೇ ಯಾನ ಶರೀರ ಅಂತೆ ಮಲ್ಲ ಅಜ್ಞಾನ ಐದು ಮಲ್ಲ ಅಜ್ಞಾನ ಇಜ್ಜಿಗೆ ಅಜ ಮಲ್ಲ ಇಂದು ಉದ್ದವ ಗೀತಡ್ಲ ಕೃಷ್ಣ ಪನ್ಪೇರು ಮಲ್ಲ ಮೂರ್ಖರು ಏರ್ ಪಂಡ ಏರ್ ಈ ಶರೀರನೇ ಯಾನ ಪಂಡದ ಎನ್ನು ನಕ್ಲು ಅದೇ ಅಂಜ ನಮಗ್ ಗೊತ್ತಾ ಅದೇ ಪೂರ ಮೂರ್ಖರೆ ಅದೇ ಪೂರ ಸಮಾಜದ ಪೂರ ಮೂರ್ಖರೆ ಪೂರ ಸ್ಪಷ್ಟವಾದ ಕೃಷ್ಣ ಉದ್ದವ ಗೀತಾಡು ಸುಮಾರು ವಿಚಾರ ಪಂತಾರೆ ದರಿದ್ರ ಏರು ಒಂಜೊಂಜೆ ನೆಟ್ಟೆ ಏರಿಗೆ ಎತ್ತು ತಿಕ್ಕಲೆ ಯಾವ ಜಾಯನೆ ಮಲ್ಲ ದರಿದ್ರ ದರಿದ್ರ ಎಷ್ಟು ಅಸಂತುಷ್ಟ ಪುರ ಪನಂಪೋ ಪೇರು ಉದ್ದವ ಅದೇ ಉದ್ದವ ಗೀತೆಡ್ನು ಪುರ ಬರ್ಪುಂಡು 11ನೇ ಸ್ಕಂದ ಭಾಗವತ ಮಾಡು ಅಂಚದ ಈ ಮೂಜಿ ಗುಣಕ್ ನಮ್ಮ ಕಟ್ಟುಬೂರ್ದು ನಮಕ್ ನಮ್ಮ ಏರಂದೇ ಗೊತ್ತಾವಂದಿಚ್ಚು ಅದೇ ಅಂಚದ್ ಬಂದೊಂದು ಲೇರು ಸಮಸ್ತ ಜಗತ್ತು ಏನಾನೆ ತೆರಿ ಅಂದೆ ಉಂಡು ಒರಿಯನ್ ಪನ್ಪುನೆ ಇಡೀ ಜಗತ್ತದ ಪೂರ ಜಗತ್ತದ ಫುಲ್ಲು ವ್ಯಾಪಿಸದನೆ ಅಜ್ಞಾನ ಯುಧಿಷ್ಠಿರ ಪನ್ಪೇರು ಮಹಾಭಾರತ ಅಜ್ಞಾನೇನಾವೃತೋ ಲೋಕಃ ಇಡೀ ಜಗತ್ತದ ಸುತ್ತಲ ಅಜ್ಞಾನ ವ್ಯಾಪಿಸದನೆ ತಮಸಾನ ಪ್ರಕಾಶತೆ ಪಣ ಉಲೈದ ಅಜ್ಞಾನ ಉಲೈದ ಕತ್ತಲೆ ಅಂಚ ದಾಲ ಗೊತ್ತಾಪುಜಿ ಅದೇ ಪಣ ಗುಂಡಿಡು ಬುರ್ದೆ ಅದೇ ಅಂಚದ್ದೆ ದಾದ ಅಕ್ಲಿಗೆ ಸುಖ ಇಜ್ಜಿ ಅದೇ ಪುರ್ಸೋತಿಜ್ಜಿ ಅದೇ ಜನಕ್ಲೆಗೆ ಕಲಿಯುಗದ ಅಕ್ಲಿ ಪುರ್ಸೋತಿಜ್ಜಿ ದೇವರನ ಬಗ್ಗೆ ಕೇಳಲೆ ಟೈಮ್ ಇಜ್ಜಿ ಅದೇ ಬಾಕಿದೆ ಪೂರ ಟೈಮ್ ಉಂಡು ಅದೇ ವಾಟ್ಸಪ್ ತುಯರೆ ಟೈಮ್ ಉಂಡು ಫೇಸ್ಬುಕ್ ತುಯರೆ ಟೈಮ್ ಉಂಡು ಇನ್ಸ್ಟಾಗ್ರಾಮು ಇಟ್ ರೀಲ್ಸ್ ಮಾತ್ರ ತುಯರೆ ಬೋರ್ಡೈನಾತ್ ಟೈಮ್ ಉಂಡು ಅಂಡ ದುಃಖದ ಭಂಡಾರ ಕಟ್ಟ ಮನ್ಪರೆ ಬೋಡೈನಾತ್ ಟೈಮ್ ಉಂಡು ಅಂಡ ಜೀವನಡು ಸುಖಗೆ ತೊನೇರ್ ಅಕ್ಲಿಗೆ ಟೈಮ್ ಇಜ್ಜಿ ದೇವರನ ಬಗ್ಗೆ ತೆರಿಯೋನೇರ ಟೈಮ್ ಇಜ್ಜಿ ಅಂಚ ದೇವರನ ಬಗ್ಗೆ ತೆರಿಯುಜರಿ ಏರು ಕೇನು ಜರಿ ಏರು ಕಲ್ಪುಜರಿ ಅಕ್ಲಿಗೆ ಸುಖ ತಿಕ್ಕುಜಿ ಜೀವನ ಅವೇ ಅಕಲ್ ದುಃಖಡೆ ಬುರ್ದು ಒದ್ದಾಡ್ನೆ ಲಾಸ್ಟ್ ಮುಟ್ಟಲ ಅದಕ್ಕೆ ತೆರಿಯೋಡು ಪನ್ಪೇರು ಜೀವ ಈ ಜಗತ್ತಿನ ಏರ್ ಖುಷಿ ಆದುಪ್ಪನ ದೇವರ ಪನ್ಪೇರು ದೇವರೇನ್ ತೆರಿನಾಕ್ಲಿಗೆ ಮಾತ್ರ ಶಾಂತಿ ಸುಖ ನೆಮ್ಮದಿ ಅಕ್ಲಂತೂ ಲೈಫೇ ಡಿಫ್ರೆಂಟ್ ಅವೇ ಭಕ್ತಿಡ್ ಬತ್ತನಕ್ಲಿಗೆ ಅನುಭವ ಅದು ಅಯ್ಯೋ ನಾನು ಓಲಿತ್ತೆ ದುಂಬು ಹಿಂಗೆ ದುಂಬೆ ತಿಕ್ಕೊಳಿತನ್ ಕೊಡೆ ಮಾತಾಜಿಲ್ಲ ಪಂಡ್ಯಾರ ಎಕ್ಸ್ಪೀರಿಯನ್ಸ್ ಅದೇ ತುಲಿ ಅಕ್ಲ ಅನುಭವದ ಪಾತ್ರ ಒಕ್ಕಡೆ ಪನ್ನೊಂದು ಇಜ್ಜ ಪಂಡ ಗೊತ್ತಾತನಿ ಪಂಡ ಇತ್ತೆ ಎತ್ತು ಮಾತಾಜಿನ ಅಕ್ಲು ಪಂಡ್ಯಾರ ಅದೇ ಹಿಂಗ್ಲ ಲೈಫೇ ಡಿಫ್ರೆಂಟ್ ಬೇತೆ ಅಕ್ಲೆಗೆ ಅಕ್ಲೇನ್ ತೂದು ಶಾಕ್ ಹಾಕು ನಿಮಗೆ ಕ್ಲೆಂಚಿ ಇತ್ತು ಖುಷಿ ತುಲ್ಲೇರ ತುಲೆ ಖುಷಿ ನಮ್ಮ ಆಯ್ಟ್ ಗಾಡಿ ಬಂಗ್ಲೆ ಆಯ್ಟ್ ನೆಟ್ ಪೂರ ನಾಡೊಂದಿಲ್ಲ ಖುಷಿ ಒಯ್ಲೇಜ್ ಉಲಾಯಿ ಅದೇ ದೇವರೇ ನಮ್ಮ ಅರ್ಥ ಮಂತೊಂಡ ದಾನೆ ದಾದ ಸರಿಯಾದ ಅರ್ಥ ಮಂತೊಂದ ಆ ವ್ಯಕ್ತಿ ಸುಖವಾದ ಅಂಚದ ಇಡೀ ಜಗತ್ತು ಪಣೆ ಏನಿದೆ ದಾಯ ಪಂಪುನ ಪಂಡ ನಮ್ಮ ಸ್ಥಿತಿನೇ ಪೂರ್ಲ 5 ಶ್ಲೋಕಡ್ ಕಪಿಲ ಭಗವಂತ ನಮಗ್ ತೆರಿಪಾಯರು ಅಂಚದ ಅಂಡ ಯಾನೀನ ಈ ಗುಣಕ್ಲೇನ್ ಮೀರ್ನಾಯ ಅವ್ಯಯ ಅಂದ್ ಭಗವಂತ ಪನ್ಪೇರು ಭಗವಂತ ಈ ಗುಣ ಟಿಜ್ಜರ್
ನಮ್ಮ ಮಾತೆಲ್ಲ ಈ ಗುಣಟ್ಟುಲ್ಲ ದಯಪಂಡ ಎತ್ತು ತುಲೆ ಎಂದು 7ನೇ ಅಧ್ಯಾಯ ಸೀದಾ 14ನೇ ಅಧ್ಯಾಯ ಪೋಂಡ್ಲ ಇಟ್ ಪನ್ಪೇರು 14ನೇ ಅಧ್ಯಾಯ ತುಲೆ 5ನೇ ಶ್ಲೋಕ ಭಾರಿ ಸ್ಪಷ್ಟವಾದ ಪನ್ಪೇರು ಸತ್ವಂ ರಜಸ್ತಮ ಇತಿ ಗುಣ ಪ್ರಕೃತಿ ಸಂಭವ ನಿಬಧ್ನಂತಿ ಮಹಾಬಾಹೋ ದೇಹೇ ದೇಹಿನಂ ಅವ್ಯಯಂ ಐಕ ಪ್ರಕೃತಿಲೇಡು ಮೂಜಿ ಗುಣ ಉಂಡು ಸತ್ವ ರಜಸ್ ತಮಸ್ಸು ಮಹಾಬಾಹುವಾಯಿನ ಅರ್ಜುನ ನಿತ್ಯನಾಯನ ಜೀವಿ ತುಲೆ ನಮ್ಮ ಏರು ಶಾಶ್ವತವಾಯಿನಪ್ಲದೆ ನಮ್ಮ ಇತ್ತ ತಾತ್ಕಾಲಿಕ ಸುಖಕ್ಕೋಸ್ಕರ ನಾಡೊಂದು ಅಲ್ಪ ಮುಲ್ಪದೆ ಒಯ್ಟು ಸುಖತಿಕ್ಕು ಐಟು ಸುಖತಿಕ್ಕು ನೆಟ್ಟು ಸುಖತಿಕ್ಕು ಅದೇ ನಮ್ಮ ಏರು ಶಾಶ್ವತವಾಯಿನ ನಮಕ ಸಾವು ಏಜ್ಜಿ ನಮ್ಮ ಸೈಪುನ್ನೇಜ್ಜ ನಮ್ಮ ಯಾಪಲ ಅದೇ ಅಜ ತಾತ್ಕಾಲಿಕ ಸುಖ ಅಕಲ್ನ ಪಿರವ ಪೋದು ಮೆಕ್ಲ ಪುರ ಪೋದು ಅದೇ ಜೀವನ ಹಾಲೆ ಮನ್ಪುನೆ ಏರ್ನ ಪಿರವ ಪೋಣ್ಲ ಜೀವನ ಹಾಲು ಅಂಜ ನಮ್ಮ ದೇವರ್ನ ಪಿರವ ಪೋಣಿಗೆ ಅದೇ ದೇವರ್ನ ಆಶ್ರಯ ನನಗೆ ಅಕ್ಲು ಉದ್ಧಾರ ಆಗ್ತದೆ ಜೀವನ ಅದೇ ಬೇತೆ ಅಕಲ್ನ ಪಿರವ ಪೋಂಡ ನಮ್ಗೆ ದಾಲ ನಿಜ ಅದೇ ಹನುಮಾನ್ ಜಿಂತುಲೆ ಹನುಮಾನ್ ಜಿಂತು ನಮ್ಮ ಕಲ್ಪೋಡು ಅವೇ ಅಂಚದ ನಿತ್ಯ ನಾಯನ ಜೀವಿ ನಮ್ಮ ಯಾಪಲ್ಲ ನಿತ್ಯ ಉಪನಿಷತ್ ಪನ್ಪುಂಡು ನಿತ್ಯೋ ನಿತ್ಯಾನಾಂ ಚೇತನಾಶ್ಚೇತನಾನಾಂ ನಮಲ ನಿತ್ಯ ದೇವೆರ್ಲ ನಿತ್ಯ ಅದೇ ನಮ್ಮ ಪೂರಾ ಆಸೆನ ಪೂರ್ತಿ ಮನ್ಪುನಾರ ಏಕೋ ಬಹುನಾಂ ಯೋ ವಿದದಾತಿ ಕಾಮಾನ್ ಅಂಚದ ನಮ್ಮ ಪ್ರಕೃತಿದೊಡನೆ ಸಂಪರ್ಕ ಪಡೆನಗ ಆಯೇ ಈ ಗುಣತ್ತ ಬಂಧನಗ ತಿಕ್ಕದು ಬೂರ್ಬೇ ನಮ್ಮ ಗುಣತ್ತ ಬಂಧನ ನಡುಲ್ಲ ಗುಣತ್ತ ಬಂಧನ ನಡೆದು ನಮ್ಮ ಪಿದೈ ಬರೋಡು ತುಲೆ ಗುಣತ್ತ ಬಂಧನ ನಮ್ಮ ಪಿದೈ ಬತ್ತಂಡ ಈ ಜನ್ಮಡೆ ನೆಕ್ಸ್ಟ್ ಜನ್ಮ ಗೊಡ್ಚಿ ತುಲೆ ಎತ್ತು ಪೊರ್ಲು ಪನ್ಪೇರ್ ಪಂಡ ದೇವೇರ್ ತುಲ್ ಪನ್ಪೇರ್ ಇಲ್ಲಾನ್ ಶ್ಲೋಕ ಓದ್ವೆ 14:20 ಗುಣಾನ್ ಏತಾನ್ ಅತಿತ್ಯತ್ರಿನ್ ದೇಹಿ ದೇಹ ಸಮುದ್ಭವನ್ ಜನ್ಮ ಮೃತ್ಯು ಜರಾ ದುಃಖೇ ವಿಮುಕ್ತೋ ಅಮೃತಮಶ್ನುತೆ ದೇಹಧಾರಿಯನ ಜೀವಿ ಹೈಕ ದೇಹದೊಟ್ಟಿಗೆ ಸಹಯೋಗ ಇಪ್ಪುನ ಈ ಮೂಜಿ ಗುಣನು ಮೀರುನಾಯ ಅನಗ ಅವೇ ಮೂಜಿ ಗುಣನಿ ಯಾಪ ಮೀರುನಾಯ ಆಪೆಗೆ ಅಪ್ಪಗನೆ ಪುಟ್ಟುನ ಸೈಪುನ ಪ್ರಾಯಾಪುನ ಐತ ದುಃಖಲೆಡ್ದು ಬಿಡುಗಡೆ ಹೊಂದುದು ಈ ಜನ್ಮಡೆ ಅಮೃತನ ಸವಿಯುವೆ ಎಂಜಾಯ್ ನೆಕ್ಟರ್ ಇವನ್ ಇನ್ ದಿಸ್ ಲೈಫ್ ನಾಟ್ ನೆಕ್ಸ್ಟ್ ಲೈಫ್ ಅವೇ ನೆಕ್ಸ್ಟ್ ಲೈಫ್ ಅತ್ತು ಇವೇ ಲೈಫ್ ಅಮೃತನ ಸವಿಯುವೆ ಅತು ಖುಷಿ ಅದಪ್ಪ ನಮ್ಮ ಅದೇ ಇಂದು ಪಾತ್ರ ಕೇನಿ ಒಟ್ಟಿಗೆ ಅರ್ಜುನ ನೆಕ್ಸ್ಟ್ ದಾತಕ್ಕೆ ಏನ್ ಬೇರು ಮೂಜಿ ಕ್ವಶನ್ ಏನ್ ಬೇರು ಕೃಷ್ಣಡ ಭಗವಂತ ಈ ಗುಣಕ್ಲ ಮೀರ್ನಾಯನ ಲಕ್ಷಣವು ಎಂಚ ನಡತೋನ್ಬೆ ಎಂಚ ಪ್ರಕೃತಿ ಗುಣನ್ ಮೀರುವೆ ಅದೇ ಭಗವದ್ಗೀತಾ ಭಾಗವತಂ ಪೂರ ಆನ್ಸರ್ ಕೊಡ್ಬೋದು ಅವೇ ತೋಂಡ ಪಂಡ ಜೀವನ್ ಮುಕ್ತನ ಅವಸ್ಥೆ 5ನೇ ಅಧ್ಯಾಯ ಬರ್ಕೊಂಡು ಬೇತೆ ಬೇತೆ ಆಂಗಲ್ ದೇವರು ಉಂಡತೆ ಭಗವದ್ಗೀತೆ ಬೇತೆ ಬೇತೆ ನೆಟ್ ನಮ್ಮ ಕಲ್ಪವೆ ನಮಕ್ಕಂದು ಆಪುಜಿ ತುಲೆ ನಮ್ಮ ಇಂಚ ಈ ನೆಡ್ದ ತುಲೆ ಪಂಡ ದೇಹಸ್ಥ ಜೀವಿದ ಸ್ವಭಾವನ ನಿಯಂತ್ರಿಸದು ಗುಣತ ಸ್ವಭಾವ ನಿಯಂತ್ರಿಸದು ಮಾನಸಿಕ ಪುರಾ ಕರ್ಮಲೆಲ್ಲ ತೇಜಿಸನಗಾಯ್ ಐ ನವದ್ವಾರದ ನಗರಡ್ ಪಂಡ ಈ ಶರೀರಡ್ ಸುಖವಾದ ವಾಸ ಮನ್ಪನಿ ಹೆಚ್ಚಿನಾಗಲ್ ದುಃಖಡೆ ವಾಸ ಮನ್ಪನಿ ಈ ಶರೀರ ಪತ್ತೊಂದು ಅದೇ ಅಡ ಇರು ಭಕ್ತರು ಉಳ್ಳೇರು ಆತ್ಮ ಸಾಕ್ಷಾತ್ಕಾರ ಮಂದಿರು ದೇವರೇನ್ ರಿಯಲೈಸೇಷನ್ ಮಂದಿರು ಅಕ್ಲಿ ಶರೀರಡ್ ಭಾರಿ ಸುಖ ಟುಪ್ಪರು ಭಾರಿ ಸ್ಪಷ್ಟ ಭಗವದ್ಗೀತೆ ಆಯೆ ಕಾರ್ಯ ಮನ್ಪುಲ್ ನೇಜೆ ಕಾರ್ಯ ಮನ್ಪಾವಲ್ ನೇಜೆ ಎತ್ತು ನೆಟ್ ಪನೊಂದುಲೇರು ದೇವರು ತುಲೆ ಅಂಚ ತುಲೆ ಎತ್ ಪನ್ಪೆರು ಪಂಡ ತನ್ನ ದೇಹ ಪನ್ಪುದ ನಗರದ ಒಡೆನಾಯಿನ ದೇಹಸ್ಥ ಆತ್ಮ ಕರ್ಮನ ಸೃಷ್ಟಿಸವಲೆಜ್ಜಿ ತುಲೆ ಇಂಚಿನ ಪಂಡ ಈ ಲೆವೆಲ್ಗೆ ನಮ್ಮ ಬರೋಡು ಅದು ಸುಲಭ ಇಜ್ಜಿ ಪನ್ನಾತು ಸುಲಭ ಇಜ್ಜಿ ಅಂಡರ್ಸ್ಟ್ಯಾಂಡ್ ಮನ್ಪೋಡು ನಮ್ಮ ಎಡ್ಡೆ ಸಾಧನ ಮಂತಂಡ ಡೈಲಿ ಕ್ಲಾಸ್ ಕೇಂಡ ದೇವರ್ನ ನಾಮಸ್ಮರಣೆ ಮಂತಂಡ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ನಮಕ್ ದೇವರ ಶಕ್ತಿ ಕೊಡ್ತಾರೆ ಪೂರ ಆಡ್ತಾರೆ ಸ್ಟಾರ್ಟ್ ಆಗ ನಮ್ಮ ಪ್ರಾಮಾಣಿಕವಾದಬಹುದು ಧರ್ಮದ ಸಾಧಿಡ್ಬೋದು ಅಧರ್ಮದ ಸಾಧಿಡ್ ಪೋಯ್ನಕ್ಲಿಗೆ ಸಾಕ್ಷಾತ್ಕಾರ ಆಪುಜಿ ಅದೇ ಬಾಯ್ಡ್ ಖಾಲಿ ಪನ್ಪುನ ಎತ್ತಿಗೆ ನಮ್ಮ ಐನ ಆಚರಣೆಗ್ಲ ಕನೋಡಿ ಜ್ಞಾನಂ ವಿಜ್ಞಾನ ಸಹಿತಂ ಜ್ಞಾನನ ಗೆತ್ತೋ ನೋಡು ಐನ್ ಲೈಫ್ ನಮ್ಮ ಚೂರ ಅಪ್ಲೈ ಮನ್ಪರೆ ಟ್ರೈ ಮನ್ಪೊಡಿ ಯಜ್ಞಾತ್ವ
ಮೋಕ್ಷಶೆ ಅಶುಭಾದ ಅಪಗಾಗ ಪೂರ ದುಃಖದ ಬಿಡುಗಡೆ ತಿಕ್ಕು ಅವೇ ಅಂಚನ ಮಾತ್ರ ಅಂಚದ ಇದನ್ ಪೂರ ಪ್ರಕೃತಿದ ಐಕ ಪ್ರಕೃತಿಯ ಗುಣಲೇ ಸೃಷ್ಟಿ ಮನ್ಪುಂಡು ಅಯ ಅರ್ಥ ಮಂತೊಂದ್ಬೇಕು ತುಲೆ ಎತ್ತು ಪನ್ಪೆರ್ ಪಂಡ ದೇವರಿಗೆ ನಮ್ಮ ಪಾಪಲ ಬೊರ್ಚಿಗೆ ಪುಣ್ಯಲ ಬೊರ್ಚಿಗೆ ದೇವರ ಚಕ್ಕಡಿ ಇಂತೆ ಅವೇ ಪಾಪಲ ಬೊರ್ಚಿ ಪುಣ್ಯಲ ಬೊರ್ಚಿ ದೇಹಸ್ಥ ಜೀವಿನ ನಿಜವಾಯಿನ ಜ್ಞಾನನ ಅಜ್ಞಾನ ಮುಚ್ಚಿ ನೆರೆದವರ ಆಯ ದಿಗ್ಭ್ರಮೆಗೆ ಬೋರ್ಬೆ ನಮ್ಮ ದುಃಖ ಕಾರಣ ಉಂಡತೆ ಅಜ್ಞಾನ ಭಗವದ್ಗೀತೆ ಸ್ಪಷ್ಟ ಬಂದ್ಪುಂಡು ತುಲೆ पण दिग्भ्रमेक बोरणे नम जीवन विचलित आपुने डिस्टर्ब आपुने दिग्भ्रम यारे उंडते अज्ञान इरेग सरियाना ज्ञान वर्पुंडु म्हणजे परंपरेट बते ज्ञान अंचने वर्पु जवे ओल्ला पोदि केंड अते इंचिನ ಸುಮಾರು ಕ್ಲಾಸ್ ಆಪುಂಡು ಅದೇ ನಮ್ಮ ಅಂಚಿನ ಅಲ್ಪ ಕ್ಲಾಸ್ ಗೆ ನೋಡಿಗೆ ಸಂಪ್ರದಾಯ ಅದೇ ಅಂಚಿನ ಗುರು ಆದು ಪೊಡಿಗೆ ಅಕ್ಲು ಶಾಸ್ತ್ರದ ಆಧಾರದ ಮಿತ್ತು ಪಣದು ಕೊರೋಡಿಗೆ ಅದೇ ಮನಸ್ಸಿಗೆ ಬತ್ತು ಪಣದು ಕೊಲ್ಪನ ಅಕ್ಲಕ್ಕೆ ಅಂತ ದಾಲ ಪ್ರಯೋಜನ ಇತ್ತು ನಮ್ಮ ಪ್ರಗತಿ ಆಪುಜಿ ದಾಯ ಪಣ ಅಕ್ಲೇಂದು ಆತು ಜೇರ ಅಕ್ಲು ಬಾಕಿ ದಕ್ಲಿಗೆ ಎಂಚ ಪಣದು ಕೊಲ್ಪನೆ ಅದೇ ಅಂಚ ನಮ್ಮ ಕೇಂಡ ಇದನ್ ಪೂರ ಶಾಸ್ತ್ರ ಉಪನಿಷತ್ತು ಪೂರ ಪಣದು ಕೊರ್ಪ ನಮಕ್ ಅಂಚನ ನಮ್ಮ ಜೀವನದ ಪ್ರಗತಿ ಅಪ್ಪ ನಮ್ಮ ಮಿತ್ತಪ್ಪ ನಮ್ಮ ಕಾನ್ಶಿಯಸ್ನೆಸ್ ಲಿಫ್ಟ್ ಅಪ್ ಗೊತ್ತಾಗುಜಿ ಮಸ್ತ್ ಖುಷಿ ಬೊಕ ನಮ್ ಬಾಕಿ ದಕ್ಲೆಲ್ಲ ಖುಷಿ ಮಂತು ಅದೇ ఒక ನಮ್ಮ ಪಾತ್ರೆನ ನಮ್ಮ ಪಾತ್ರೆಡೆ ಜನಕ್ಕೆ ಚೇಂಜ್ ಆಪೇರು ಅಂಚಿನ ಶಕ್ತಿ ದೇವರ್ ಕೊರ್ಪೇರು ನಮ್ಮ ಪಂಡ ಭಗವಂತ ಅಕಳ ವಾಸ ಮನ್ಪೇರಿಗೆ ಅಕಳ ಆತ್ತು ಭಗವಂತನ ಸನ್ನಿಧಾನ ಒಪ್ಪುಡು ಪನ್ಪೇರು ದೇವರ ಪನ್ಪೇರು ಇದೆ ಸ್ಕಂದ ಪುರಾಣ ಅಂಚದ ಅಂಡ್ ಅಜ್ಞಾನ ಮುಚ್ಚಿ ನೆರೆದ ಅವರ ಅಕ್ಳ ದಿಗ್ಭ್ರಮೆಗೆ ಬೂರುವೇರು ತುಲ ಅಜ್ಞಾನ ಪನ್ಪುನ ನಮ್ಮ ದಿಗ್ಭ್ರಮೆಗೆ ಪಾಡುಂಡು ನಮಕ್ ದುಃಖಗ ನೂಕು ಅವೇ ಅಂಚದ ಮುಲ್ಪ ನಮ್ಮ ಅರ್ಥ ಮಂತು ನೋಡು ಅಂಚದ ಐಕೋಸ್ಕರ ಭಗವಂತ ಪನ್ಪೇರು ಭಗವದ್ಗೀತ ತುಲೆ ಅಜ್ಞಾನ ನಾಶ ಮನ್ಪುನ ಜ್ಞಾನದ ಬುಲ್ಪುನು ಮನುಷ್ಯ ಪಡೆನಾಗ ಅದೇ ಜ್ಞಾನ್ ಗೆತ್ತು ನೋಡು ಪನ್ಪುನೆ ಅದೇ ನಮಗೆ ಜೀವನಡ್ ಮಿತ್ತು ಬರೋಣ ಮೂಜಿಗೋಡು ಪದ್ಮ ಪುರಾಣ ಭಾಗವತಂ ಪುರಾಣಲು ಪೂರ ತೆರಿಪ ಭಕ್ತಿ ಜ್ಞಾನ ವೈರಾಗ್ಯ ಅಣ್ಣ ಭಕ್ತಿ ಮಂತಂಡ ನಮ್ಮ ಪ್ರಾಮಾಣಿಕವಾದ ಇತ್ತಂಡ ನಮಗ ಜ್ಞಾನಲ ಬರ್ಪುಣು ವೈರಾಗ್ಯಲ ಬರ್ಪುಣು ಭಾಗವತಡೆ ಪಂತಿರು ಸ್ಟಾರ್ಟಿಂಗ್ ವಾಸುದೇವೇ ಭಗವತಿ ಭಕ್ತಿ ಯೋಗ ಪ್ರಯೋಜಿತ ಜನಯತ್ಯಾಶು ವೈರಾಗ್ಯಂ ಜ್ಞಾನಂ ಚ ಯದಹೈತುಕಂ ಇರು ವಾಸುದೇವನಾಯನ ಶ್ರೀಕೃಷ್ಣನ ಭಕ್ತಿ ಸೇವೆಡು ತೊಡಗುವೆರು ಅಕ್ಲಿಗ ಕಾರಣಾರಹಿತವಾಯಿನ ಜ್ಞಾನಲ ಕಾಸ್ಲೆಸ್ ಜ್ಞಾನಲ ಬರ್ಪುಣು ಬೊಕ್ಕ ಈ ಜಗತ್ತರದ ವೈರಾಗ್ಯಲ ಬರ್ಪುಣು ಅದೇ ಈ ಜಗತ್ತದ ಲಿಮಿಟೇಷನ್ ಎಂಚಿನ ಅಂತ ಗೊತ್ತಾಪು ಅದೇ ಬೊಕ್ಕಾಕ್ಲಿಗೆ ಇಟ್ಲ ಓವರ್ ಅಟ್ಯಾಚ್ಮೆಂಟ್ ಪೂಜೆ ಎತ್ತು ಬೋಡ ಆತಿದೀಪೇರು ಅದೇ ಓವರ್ ಅಟ್ಯಾಚ್ಮೆಂಟ್ ನಮ್ಗೆ ದುಃಖ ಕನತ್ ಕೊರ್ಕೊಂಡು ಇದೇನ ಕೃಷ್ಣನೇ ಪನ್ಪೇರು ಉದ್ದವ ಗೀತೆ ಆಶಾಹಿ ಪರಮಂ ದುಃಖಂ ನಿರಾಶಾಹಿ ಪರಮಂ ಸುಖಂ ಆಸಕ್ತಿ ದುಃಖ ಕನತ್ ಕೊರ್ಪುಣಿಗೆ ಆಸಕ್ತಿ ಜಂದವರ ನಮ್ಮ ಜೀವನ ಸುಖವಾದ ಅದೇ ಒಯ್ಟ್ಲ ಓವರ್ ಅಟ್ಯಾಚ್ಮೆಂಟ್ ಒಯ್ಟ್ಲ ದೇರವಲ್ಲಿ ದುಃಖನೇ ದಹಪಂಡ ದೇವೇಡದಿಯೋಡು ವೇತ್ ಏಡದಿಲ್ಲ ಮಾತ ಒಂಜ್ ಅಕ್ಲು ಬುಡ್ದು ಪೋಪೇರೆ ಇಜ ನಾವು ಬುಡ್ದು ಪೋಪಾಕ್ಲೇನು ಅಂಚದ ಅಂಡ ತುಲೆ ಯಾಪ ಭಗವಂತ ಪನೊಂದುಲ್ಲೇರು ಅಜ್ಞಾನನ ನಾಶ ಮನ್ಪುನ ಜ್ಞಾನದ ಬುಲ್ಪುನು ಮನುಷ್ಯ ಪಡೆನಗ ಪಗೆಲು ಪೊರ್ತುಡು ಸೂರ್ಯ ಎಂಚ ಪೂರೆ ತಲ ಮಿತ್ತಲು ಬೊಲ್ಪುನು ಫ್ರೆಡ್ ಮನ್ಪೆರ ఆయన ಜ್ಞಾನ ಎಂಚಿನುಂಡು ಪೂರೆಲ್ಲ ಪ್ರಕಾಶ ಮನ್ಪುನು ದೇವೇರ್ ಮನ್ಪೆರ ತುಲೆ ಅಪಗಾಯ ವಾಸಾದಿ ನಡಪೆ ನೆಕ್ಸ್ಟ್ ಶ್ಲೋಕ ತುಲೆ ಬೊಕ್ಕ ನಮ್ಮ ದಾದ ನಮ್ಮ ಮನುಷ್ಯನ ಬುದ್ಧಿ ಮನಸ್ಸು ಶ್ರದ್ಧೆ ಆಶ್ರಯ ಪೂರಲ ಪರಮ ಪ್ರಭುಡ ನೆಲೆ ಉಂತುನಗ ನಮ್ಮ ಮನಸ್ಸು ಬುದ್ಧಿ ಶ್ರದ್ಧೆನ ನಮ್ಮ ದೇವರೇ ಕೊರು ದೇವರೇ ಎಂಕೀರೇ ಗತಿ ಈರ್ನ ಹಿಡಿದು ಮಿತ್ತ ದಾಲೆ ಇಜ್ಜೆ ಅಂಚ ನಮ್ಮ ಸಂಪೂರ್ಣವಾದ ದೇವರ ಆಶ್ರಯಗೆ ತೊನ್ನಗ ದಾದಾಪುನಾಯಗ ನಿಜವಾಯಿನ ಜ್ಞಾನ ಬರ್ಪುಂಡು ಆ ಪೂರ್ಣ ಜ್ಞಾನ ಎಂಚಿನ ಮನ್ಪುಣ ఆయన ಸಂಶಯನ ಮಾತೆಲ್ಲ ದೆಕ್ಕದು ಪಾಡ್ದು ఆయన ಪರಿಶುದ್ಧ ಮನ್ಪುಣ ಆಯ್ ಪ್ಯೂರಿಫೈ ಆ ವ್ಯಕ್ತಿ ಅಂಚದ ಮುಕ್ತಿ ಮಾರ್ಗಡು ಸೀದ ಪೋಪೆ ಯಥಾರ್ಥ నువ్వు ಗೊತ್ತಾಂಡು ಎಲ್ಲೇನೆ ಸನ್ಯಾಸ ದಂಡ ಬರ್ತಂದು ಪೋಪೇರಂದ ಅಂಚತ್ತವೆ ಕೆಲವರಿಗೆ ಇಚ್ಛ ನೆಗೆಟಿವಿಟಿ ಬರ್ಪು ಹಣ ಫ್ಯಾಮಿಲಿ ಉಪ್ಪೆ ಫ್ಯಾಮಿಲಿ ಮುರ್ತು ಪೋಪೆ ಅಂದ ಅತ್ತು ಅವೇ
ಅಂಚದ ಭಕ್ತಿ ಮನ್ಪೆರೆ ನಮ್ಮ ಕುಟುಂಬ ಫ್ಯಾಮಿಲಿ ಐನ್ ಮತ್ತೆ ಗುರುತು ಹಿಮಾಲಯಗೆ ಪೋದು ಕುಲ್ಲೋಡು ಒಂದು ಇಚ್ಛೆ. ನಮ್ಮ ಮನಸ್ಸು ಬುದ್ಧಿ ಶ್ರದ್ಧೆ ಆಶ್ರಯನು ದೇವರೇ ಕೊರುಂಡ ದೇವೇನ ಉಂತುಂಡ ನಮ್ಮ ಓಲಿ ಇತ್ತಲ್ಲ ದೇವರ ಪ್ರಾಪ್ತಿ ಮನ್ಪೊಲಿ. ಬಾಕಿದ ನಮ್ಮ ಮನ್ಪ ಒಂಜಿ ಡ್ಯೂಟಿ ಅದೇ ಮನುಷ್ಯ ಅದು ಪುಟ್ಟುದೆ ಅಂಜದು ಭಗವಂತ ಪನ್ಪೇರು ಅದೇ ಪಂಡ ಮಹಾಭಾರತ ಪನ್ಪೇರು ಪುರಾಣಡ್ಲ ಉಲ್ಲೇಖ ಉಂಡು. ಪಂಡ ಪಂಡ ಜ್ಞಾನಿ ಯೋಗಿ ಭಕ್ತರು ಅಕ್ಲು ತೆರೆಯುವವರಿಗೆ ಪಂಡ ಯಾನ ದಾಯಿಗೋಸ್ಕರ ಈ ಜಗತ್ತದ ಜನ್ಮಗೈತೆ ಅಕ್ಲ ರೆಸ್ಪಾನ್ಸಿಬಿಲಿಟಿ ಡ್ಯೂಟಿನ ಕಂಪ್ಲೀಟ್ ಮನ್ಪೇರು ಈ ಜಗತ್ತದ ದೇವರನ್ನ ಧಾಮಕ್ಬೋದು. ಅವೇ ಗೊಂದಲ ಇಚ್ಚಿ ಅದೇ ಒವೇ ವಿಷಯಡ್ಲ ಡೌಟ್ಸ್ ಉಪ್ಪುಂಜಿ ಡೌಟ್ಸ್ ಪೋಪುಂಡಮ್ಮ ಫಸ್ಟ್ ಉಪ್ಪುಂಡು ಅವೇ ಅಧ್ಯಾತ್ಮ ಬನ್ನ ಅಂಚಂದ ಇಜ್ಜಿ ಐತೆ ಬನ್ನಗ ಎಂಕಂತೂ ಮಸ್ತ್ ಡೌಟ್ಸ್ ಇತ್ತು ಅಂಡ ಶಾಸ್ತ್ರದ ಪೂರ ಎಂಚಿನ ಕ್ವಶನ್ ಬರಡು ಉಂಡತೆ ಪಂಡ ಇಂಕ ಆನ್ಸರ್ ಒಯ್ಟ್ಲ ಇಜ್ಜಿಂದ ಇಜ್ಜಿ ಪೂರ ಆನ್ಸರ್ ತಿಕ್ಕದಂತೆ ಭೌತಿಕ ಸೈನ್ಸ್ ಫಿಸಿಕ್ಸ್ ಕೆಮಿಸ್ಟ್ರಿ ಕ್ವಶನ್ ಆನ್ಸರ್ ಇಜ್ಜಂಡು ಅಂಡ ಶಾಸ್ತ್ರ ಪ್ರತಿಯೊಂದು ವಿಷಯಗಳ ಅದೇ ಪ್ರತಿಯೊಂದು ವಿಷಯಗಳ ಆನ್ಸರ್ ಉಂಡು. ಇತ್ತೆ ತುಲೆ ಕೆಲವರಿತ ಇನ್ಯಾನ ಅವೇ ಶ್ಲೋಕ ಪಾರ್ದೆ ಮಹಾಭಾರತದ್ದು ಮಾತೆರೆಗ್ಲ ಕಲ್ಪರೆ ಐತೆ ನಮ್ಮ ಕಾಪುಂಡು ಮಸ್ತ್ ಅನ್ಯಾಯ ಮನ್ಪೇರಿ ಅಧರ್ಮ ಮನ್ಪೇರ್ ಅದೇ ಅಂಡ್ ಅಕ್ಲಿಗೆ ದಾಯಿ ಪೂರಲ್ಲ ಎಡ್ಡೆ ಅವನುಂಡು ಅದೇ ಅವೊಂಜಿ ಪ್ರಶ್ನೆ ಇತ್ತು ಅದೇ ಐನ್ ಒಂದುವೇ ಪ್ರಶ್ನೆ ಮಹಾಭಾರತಡ್ ಯುಧಿಷ್ಠಿರ ಲೋಮಶ ಋಷಿ ಈಗ ಲೋಮಶ ಋಷಿ ಭಾರಿ ಪುರ್ಲು ಉತ್ತರ ಪನ್ಪೇರ್ ನಮ್ಮ ಬೊಕ್ಕ ತೂಕವೇ ಒಂಜಿ ಶ್ಲೋಕ ಭಾರಿ ಪುರ್ಲು ಆನ್ಸರ್ ಅದೇ ಮಾತೆರೆ ಗೊಂದಲ ಉಪ್ಪುಂಡು ಅಜ್ಜ ಗೊಂದಲ ಪೂರ ದೂರಾಪು ನಮ್ಮ ದೇವರನ್ನ ಆಶ್ರಯ ಎತ್ತೊಂಡ ದೇವರ ನಮಕ್ ಪೂರ ಹೃದಯಡೆ ಜ್ಞಾನ ಪ್ರಕಟ ಮನ್ಪೇರಿ ಅದೇ ಎರೆಗ ಗುರುಡ ಭಗವಂತಡ ಶ್ರದ್ಧೆ ಉಂಡು ಪ್ರಶ್ನಾತೀತವಾಯ್ನ ಅಕ್ಲೆಗ್ ಹೃದಯಡೆ ಜ್ಞಾನ ಪ್ರಕಟ ಆಪು ಅಂಚದ ಪೂರ್ಣ ಜ್ಞಾನ ಆಯನ ಸಂಶಯನ ಪೂರ ದಿಕ್ಕದ ಆಯನ ಪರಿಶುದ್ಧ ಮನ್ಪುಂಡು ಆಯೆ ಮಾರ್ಗಡ್ ಸೀದ ದುಂಬು ಪೋಪೆ ತುಲ ಆಯನ ಸ್ಥಿತಿ ಎಂಚ ಪೂರ ಮುಲ್ಪ ಪನ್ನೊಂದು ಪೊಪ್ಪೆ ಎಂಚ ಪೊಪ್ಪೆ ಅದೇ ಏರ್ನ ಮನಸ್ಸು ಸ್ಥಿರವಾದಿತ್ತದ ಸಮಭಾವಡ್ ನೆಲೆಯಾದುಂಡ ಅಕ್ಲ ಅಪ್ಪಗನೆ ಪುಟ್ಟು ಸಾವದ ಚಕ್ರನ ಸ್ಥಿತಿನ ಗೆಲ್ತುದೇರು ಅಂಚ ಅಕ್ಲು ಬ್ರಹ್ಮನ್ ಅಂಚೆನೆ ದೋಸ ರೈತರು ಅಕ್ಲ ಆಲ್ರೆಡಿ ಬ್ರಹ್ಮಾಂಡ ಇಪ್ಪೆರು ಮುರು ಪನ ಪ್ರಿಯವಾಯನೇನ ಸಾಧಿಸನಗ ಪಣ ಜಾಸ್ತಿ ಆದ ಖುಷಿ ಮನ್ಪಂದಕ್ಲು ಅದೇ ಖುಷಿ ಮನ್ಪುಡು ಅದೇ ಓವರ್ ಕೆಲವರು ಒಂಜ ಆಂಡ ವಾಲ್ ಆಗಿಯುನೆ ಪತ್ತುನೆ ಅದೇ ಬೊಕ್ಕ ಬೊರ್ಚಂದನ ಆಣಗ ಬೇಜಾರು ಮಂತು ಕುಲ್ಲುನೆ ಅಂಚದ ಏರು ಪಂಡ ಇಷ್ಟವಾಯಿನ ಸಾಧಿಸನಗ ಹರ್ಷಿಸವನಕ್ಲು ಅಪ್ರಿಯವಾಯಿನ ಘಟಿಸನಗ ಶೋಕ ಮನ್ಪಂದಪ್ಪುನಕ್ಲು ಸ್ಥಿರವಾಯಿನ ಬುದ್ಧಿ ಬುದ್ಧಿ ಸ್ಥಿರ ವ್ಯವಸಾಯಾತ್ಮಿಕ 1 pointed ಇಂಟೆಲಿಜೆನ್ಸ್ ದೇವೇಡ ಫಿಕ್ಸ್ ಒಯ್ ಗೊಂದಲ ಇಜ್ಜಿ ಆಮೇಟ್ ಈಮೇಟ್ ಅಂಚಿನ ಪದಾದ ಆಪುಣು ಮುಲ್ಪದಾದ ಆಪುಣತೆ ಬೊರ್ಚನ್ನಕಳ ಇಜ್ಜೆ ಇಜ್ಜಿ ದಿಗ್ಭ್ರಮೆ ಹೊಂದ ದಿಗ್ಭ್ರಮೆ ಆಪುನ್ನೆ ಜರ ಎಂಚಿನ ಪಂಡ ಡಿಸ್ಟರ್ಬ್ ಮನ್ಪೆರ್ನ ಆಪು ಎಂಚಿನ ಆಕ್ಲೆ ಭಗವದ್ ವಿಜ್ಞಾನ ತಿರಿನಾಯಿ ಆ ಮನುಷ್ಯ ಆಲ್ರೆಡಿ ಆಧ್ಯಾತ್ಮಿಕ ಸ್ಥಿತಿನ ಹೊಂದುದೆ ಅನ್ಪಂಡು ನಮ್ಮ ಅರ್ಥವಂತ ಮುಕ್ತನ ಇನ್ನು ಇಂಚೆ ಉಂಡು ಪನ್ನೊಂದುಲ್ಲ ಅಂಚದ ಇಂಚ ಮನುಷ್ಯ ಹಾಗೆ ಇಂದ್ರಿಯ ತೃಪ್ತಿಡ ಆಸಕ್ತಿ ಇಜ್ಜಿ ಆಯ್ ಆಪಲ ಅಂತರ್ಯ ಡಾಯ್ ಖುಷಿ ಉಂಡು ತುಪ್ಪೆಂದಿಜ್ಜಿ ಮುಲ್ಪ ಭಾರಿ ಖುಷಿ ತುಪ್ಪೆ ಪಡ ಉಲಾ ಇಡ್ದಾಯ್ ಪಡ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮಂತದತೆ ದೇವರನ ಬಗ್ಗೆ ಕೇನು ಮಂತೊಂದು ಜಪ ಮಂತೊಂದತೆ ದೇವರನ ಭಕ್ತಿ ಮಂತೊಂದಾಯ್ ಆಂತರ್ಯಡೆ ಸುಖನ ಅನುಭವಿಸ ಸಮಾಧಿ ಸ್ಥಿತಿ ತುಪ್ಪೆಗೆ ಅದೇ ಪೂರ ಮನ್ಪೆ ಇಲ್ಲದ ಬೇಲೆ ಮನ್ಪೆ ಆಫೀಸಿಗೆ ಪೋಪೆ ನೆತ ಅರ್ಥ ಪೂರ ಅಡ್ಡಬೋದು ಕುಲ್ಲೆ ಅದೇ ಪೂರ ಮನ್ಪೆ ಮನಸ್ಸು ಬುದ್ಧಿ ಇದನ್ನು ಮಾತ್ರ ದೇವರ ಕೊಡಿ ಈ ರೀತಿ ಆತ್ಮಕಾರ ಪಡೆಯಿನ ಮನುಷ್ಯ ಪರಮ ಸತ್ಯಡ್ ಮಗ್ನ ಆಯ್ ನಿರ್ಧಾವರ ಆಯ್ ಅಮಿತ ಇವೆ ಆಗ ಇಂಚಿನ ಆನಂದ ತಿಕ್ಕೊಂಡು ಆಗ ಬೇತು ಇಟ್ಲ ತಿಕ್ಕು ಅಂಚಿನ ಆನಂದ ಅರಿ ಸ್ಪಷ್ಟ ಭಗವದ್ಗೀತೆ ಪನ್ಪುಣವೇ ಈ ವಿಚಾರ ಪನ್ನೆದಾಯ ಪಂಡ ಅದೇ ನಮ್ಮ ಬದ್ಧ ಅಂಚದ ನಮ್ಮ ನಿಯಂತ್ರಿತ ಸ್ಥಿತಿ ಇಡುಲ್ಲ ಐನು ಶ್ಲೋಕಡ ಅವೇನೆ ಪನ್ನೆ ಅಂಚದ ಇತ್ತೆ ಕೊಡೆನೆ ನಮ್ಮ ಅಂಚದ ಯೋಗ ಅಡ್ದು ಮುಕ್ತಿ ಪಡೆಯುನ ಯೋಗ ಪಂಡ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮಾಡ
ಹರೇ ಕೃಷ್ಣ. ಓಕೆ ಮಾತಾಜಿ. ಸಾರಿ ಮೆಸೇಜ್ ಬರೋನುಂಡು ನಮ್ಗೆ ಕನೆಕ್ಟ್ ಆಗ್ತದೆ ನೆಕ್ ಅಂಚದ ಇತ್ತೆ ಯೋಗದ ಮುಕ್ತಿ ಪಡೆಯವನ ಇದೇ ನಮ್ಮ ತೂಕ ಕೊಡೆ ನಮ್ಮ ಆಜಿನ ಶ್ಲೋಕರ್ ತೂತ ಮತ್ತೆ ಅಂಚದ ಸ್ವಲ್ಪ ಮಾತೆರೆಗ್ಲ ತೋಜುಂಡು ಆಜೆರ್ದ ಪತ್ ಮತ್ತೆ ಯೋಗದ ಮುಕ್ತಿ ಪಡೆಯವನ ಸ್ಥಿತಿನ ಮುಲ್ಪ ಏರ್ ಪಂಡತ್ ಕೊರೊಂದುಲ್ಲೇರೆ ಕಪಿಲ ಭಗವಂತ ತುಲಿ ನಮ್ಮ ಕೊಡೆ ತೂರ ಕಪಿಲ ಭಗವಂತ ಪಂಡೇರು ಯೋಗ ಪದ್ಧತಿ ಪ್ರಕ್ರಿಯೆನ ಅಭ್ಯಾಸ ಮನ್ಪುನೆಡ್ದು ಶ್ರದ್ಧಾ ಪೂರ್ಣ ಆವುಡು ಅವೇ ಶ್ರದ್ಧೆಡ್ ಮನ್ಪುಡು ಇಂಚಿನನೆ ಚಟುವಟಿಕೆ ನಮ್ಮ ಮನ್ಪಾಡು ಇಟ್ಟೆ ಶ್ರದ್ಧೆಡ್ ಬೊಕ್ಕ ದೇವರನ ಶ್ರವಣ ಅದೇ ಕ್ಲಾಸ್ ಕೇನೋಡು ದೇವರನ ಬಗ್ಗೆ ಕೇನೋಡು ಕೇಂಜಿಂದ ನಮ್ಮ ಮಿತ್ತು ಬರ್ಪುಜ ಅವೇ ಕೇನೋಡು ದೇವರ ರಡ್ಡು ಕಿವಿ ಕೊರ್ತನೆ ಏಕೆ ಜಾಸ್ತಿ ಕೇನ್ಲೆ ದೇವರನ ವಿಚಾರ ಅದೇ ಅಂಡ್ ಇತ್ತೆದ ಕಲಿಯುಗಡ್ ಎಂಚ ಪಂಡ ಗ್ರಾಮ್ಯ ಕಥೆನೆ ಕೇನುಂಡೆ ಅದೇ ಪಿದೈಡ್ ಅದೇ ಅವು ಜನಕ್ಲೆ ಬಾರಿ ಇಂಟ್ರೆಸ್ಟ್ ಆಪುಂಡು ಶಾಸ್ತ್ರದ ವಿಚಾರ ಪನ್ಪುನ ಅಲ್ಪ ಅಲ್ಪ ಜನ ಬರ್ಪುಂಡೆ ಇಜ್ಜಿ ಕಮ್ಮಿ ಬಾರಿ ಲೆಕ್ಕದ ಅದೇ ಬುದ್ಧಿವಂತರು ಮಾತ್ರ ಬರ್ಪುಂಡೆ ದಡ್ಡೇರಂತೂ ಬರ್ಪುಂಡೆ ಇಜ್ಜಿ ಅಕ್ಲೆಗ್ ಮಜಾ ಅವು ಅದೇ ಅಂಡ್ ಇತ್ತೆ ಮಜಾ ಅವು ಬೊಕ್ಕ ಬೊಕ್ಕ ಅಕ್ಲೆಗ್ ಉಂಡು ಕೈಪೆ ಅವೇ ಅಂಡ್ ಇದ್ರೆ ಫಸ್ಟ್ ಅಂತೆ ಕಷ್ಟ ಆಪುಂಡು ಅಂತೆ ತತ್ವಜ್ಞಾನ ಉಂಡು ಸ್ಟ್ರಾಂಗ್ ಉಂಡು ಸ್ಟೇಟ್ಮೆಂಟ್ ಅಂತೆ ಗಟ್ಟಿ ಉಂಡತೆ ಮರ್ದು ಫಸ್ಟ್ ಕೈಪೆ ತೋಜು ಅಂಡ್ ಬೊಕ್ಕ ಸೀಕ್ ಗುಣ ಆಪುನಕ ಅದೇ ಕೃಷ್ಣ ಭಗವದ್ಗೀತೆ ಪಂಪೇರು 18ನೇ ಅಧ್ಯಾಯದ 37ನೇ ಶ್ಲೋಕ ಯತ್ತದಗ್ರೆ ವಿಷಮಿವ ಪರಿಣಾಮೆ ಅಮೃತೋಪಮಂ ಅವು ಸ್ಟಾರ್ಟಿಂಗ್ ವಿಷತ್ತಂಚಿನ ತೋಜುಂಡು ಅವು ಲಾಸ್ಟ್ ಗಾನಾಗ ಅಮೃತದ ಲೆಕ್ಕ ಬಾರಿ ಸ್ಪಷ್ಟ ಪನ್ಪೇರು ದೇವರು ಅದೇ ಫಸ್ಟ್ ನಮ್ಮ ತೋಜು ಅದೇ ಕಾಂಡೆ ಲಕ್ಕೋಡಿ ಬೇಗ ಅದೇ ನಿಂಕಂತೂ ಬೇಗ ಲಕ್ಕೆರಿ ಇರ್ತಾರೆ ಪಂಡ ದಾದಾಂಡಿ ಅಸಿಸ್ಟೆಂಟ್ ಪೂಜಾರಿ ಅನ್ನ ಕಾರ್ಬೇನೆ ಹುಷಾರಿ ಇಜ್ಜಾನು ಅದು ಕೊಡೆ ರಾತ್ರಿ ಫೋನ್ ಮಂತು ಪಂಡೇರು ಅಂಚದ ಇಜಿನ ನಾನು ಮೂಜಾರೆಕ್ ಪೋಪೆ ಮೂಜಾರೆಕ್ ಲಕ್ಕದ ಅಂಚ ಮೂಜ ಮುಕ್ಕಲ್ಲ ಅಂಚ ಮತ್ತು ಪೋಪೆ ಅಂಡ ಇನಿ ಬೇಗ ಪೋಯರಿತ್ತು ಅಂಚದು ಕಾಣೆ ಬೇಗ ಲಕ್ಕೋಡ ಅದೇ ಕಾಣೆ ಬೇಗ ಲಕ್ಕುನ ಬಂಡ ಅದೇ ನಿದ್ರೆ ಗುಡುಪುನ್ನೆ ಇಚ್ಚು ಅದೇ ನಿದ್ರಾದೇವಿ ಪನ್ಪೇರು ಜೆಪ್ಪು ಜೆಪ್ಪು ಅಂಚದು ನಮ್ಮ ಲಕ್ಕೋಡು ಅದೇ ನಮ್ಮ ಡಿಟರ್ಮೈಂಡ್ ಅದು ಪೋಡು ಅದೇ ಎಂಕ ಲಕ್ಕೋಡೆ ಅದೇ ಬೇಗ ಲಕ್ಕೋಡು ಅದೇ ಮಂತ್ರ ಪನೋಡು ಅದೇ ಕಾರಾಗ್ರೆ ವಸತೆ ಲಕ್ಷ್ಮಿ ಸಮುದ್ರ ವಸನೆ ದೇವಿ ಔಷಧೆ ಚಿಂತೆಯೇ ವಿಷ್ಣು ಅದೇ ಎತ್ತು ಖುಷಿ ಆಪುಂಡು ಅದೇ ಗಂಗೆ ಚ ಯಮುನೆ ಚೈವ ಓಮ ಪವಿತ್ರ ಪವಿತ್ರೋವ ಅದೇ ಇಂಚ ಮತ ಪಂಡದು ನಮ್ಮ ಲಕ್ವ ಸ್ನಾನ ಮನ್ಪ ಅದೇ ಏತ್ತೊಂಜಿ ಅದೇ ಕೊಡೆ ಉಜ್ವಲ ಮಾತಾಜಿ ಪಂಡೇರು ಎಕ್ಸ್ಪೀರಿಯನ್ಸ್ ಅದೇ ಪಂಡ ಅರ ತಿಳಿಯರು ನಾಲೆಜ್ ಗೆತ್ತೊಂಡೇರು ತುಲೆ ಅರ್ನ ಜೀವನ ದಾಯ ಪರಿವರ್ತನೆ ಉಂಡು ಅದೇ ನಾಲೆಜ್ ಗೆತ್ತೊಂಡೇರು ಅರ್ನ ಲೈಫ್ ಗಾರೆ ಅಪ್ಲೈ ಮಂತೇರು ಆ ಖಾಲಿ ಶ್ಲೋಕನೇ ಪತ್ತೊಂದು ಕುಲ್ಲುಜೇರು ಅಪಗ ನಮ್ಮ ಜೀವನ ಬದಲಾವಣೆ ಆಗ್ತದೆ ಅದೇ ನಮಕ್ಕೇನೋಡು ಬೊಕ್ಕ ಇನ್ ಲೈಫ್ ಅಪ್ಲೈ ಮಾಡ್ಬಿಡು ಏನೇ ಕೃಷ್ಣ ಗೀತಾಡ್ ಪನ್ಪನೆ ಜ್ಞಾನಂ ವಿಜ್ಞಾನ ಸಹಿತಂ ಜ್ಞಾನನ ವಿಜ್ಞಾನ ಕನವಡಿಗೆ ಪ್ರಾಕ್ಟಿಕಲ್ ಥಿಯರಿನ ಪ್ರಾಕ್ಟಿಕಲ್ ಅದು ಮನ್ಪೋಡು ಅದೇ ಕೆಮಿಸ್ಟ್ರಿ ಫಿಸಿಕ್ಸ್ ಅದೇ ಕಲ್ತದು ಬೊಕ್ಕ ಲ್ಯಾಬ್ ಹೋಗ್ಬಾರ ಅಂಚೆನು ಪ್ರಯೋಗ ಮನ್ಪೇರೆ ಅಂಚೆ ನಾವು ಪ್ರಯೋಗ ಮನ್ಪೋಡು ಪ್ರಯೋಗ ಮಂತಂಡ ರಿಸಲ್ಟ್ ಬರ್ಪುಂಡು ಅದೇ ಐ ಡೌಟೇ ಇಚ್ಚು ಅವೇ ಯಾಪಗಲ ಅಧ್ಯಾತ್ಮ ಪಂಡ ಒಂಜಿ ಕುರುಡ ನಂಬಿಕೆ ಇತ್ತು ಕೆಲವರಿಗೆ ಅದು ಅಂಡ ನಮ್ಮ ತಿರಿಂಡ ಜೀವನಗೆ ಅಪ್ಲೈ ಮಂತಂಡ ಜೀವನ ಮಸ್ತ್ ಚೇಂಜಸ್ ಬರ್ತದೆ ನಮ್ಮ ಶುದ್ಧ ಅಪ್ಪ ಅದೇ ನಮ್ಮ ಅಂಚ ಮಂತ್ರ ಪಂಡದು ಮೀಪುನೆ ಇರ್ತಲ್ಲ ನಮ್ಮ ಎತ್ತು ಶುದ್ಧ ಅಪ್ಪ ತುಲೆ ಅಪಗ ನಮ್ಮ ಕಾಲಿ ಶರೀರದ ಇತ್ತೆ ಹೆಚ್ಚಿನಕ್ಲು ಮೀಪುನೆ ಪಂಡ ಕಾಲಿ ಶರೀರದ ಕುರೆದೆಕ್ಕುನೆ ಕೆಲವರ ಐನ್ಲ ಸರಿ ಮನ್ಪುಜೆ ಅವ್ಯತ ವಿಷಯ ಅಂಡ ಇರು ಭಕ್ತರು ಉಳ್ಳೇರು ಅಕ್ಲೇಟು ಮೀಪುನೆಟ್ ಕಾಲಿ ಶರೀರದ ಕುರೆ ಮಾತ್ರ ಪೋಪುನ ಎತ್ತಿಗೆ ಯುಧಿಷ್ಠಿರ ಮಹಾರಾಜರ ಪನ್ಪೇರು ಸ್ನಾನಂ ಮನ ಮಲತ್ಯಾಗ ಶರೀರದ ಕುರೆ ತೊಟ್ಟಿಗೆ ಅಕ್ಲು ಮನಸ್ದ ಕುರೆಲ್ಲ ದೆಪ್ಪರಿ ಇದು ನಿಜವಾಯಿನ ಸ್ನಾನ ತುಲೆ ಈಗ ಅಂಚ ಸ್ನಾನ ಅನ್ಪೊಡು ಪನ್ಪುನೆ ಅದೇ ಲೆಪ್ಪೊಡು ಅದೇ 7 ನದಿಕ್ಲೇನು ಆಹ್ವಾನೆ ಮನ್ಪೊಡಮ ಮೀಪುನ ನೀರುಗು ಗಂಗೆ ಚ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಜಲೆ ಅಸ್ಮಿನ್ ಸನ್ನಿಧಿಂ ಕುರು ನಾರದ ಪುರಾಣ ಪನ್ಪೇರು
ಜಲೆತ್ತದ ಬೊಕ್ಕ ನಮ್ಮ ಸ್ನಾನ ಮನ್ಪೊಡಿ ಅದೇ ಅವ ಮೀನಾಗಲ ಒಂಜಿ ಶ್ರದ್ಧೆ ಬರ್ಪುಂಡು ಓ ಮೀಪುನೆ ನಮ್ಮ ಏತ್ ಪ್ಯೂರಿಫೈ ಆಪದೆ ಫ್ರೆಶ್ ಆಪುಂಡು ಭಯಂಕರ ಫ್ರೆಶ್ನೆಸ್ ಫೀಲ್ ಆಪುಂಡು ನಮಕ್ ಅಂಚ ಮೀನ್ ಹಾಕ್ಲಿ ಗೊತ್ತು ಅವೇ ಅಂಚ ಏರು ಅಪ್ಲೈ ಮಂತ್ ಮೀಪೇರು ಅದೇ ಕೆಲವೇನು ಜೋಕ್ಲೆ ಕಲ್ಪಾದಿತ್ತ ಪನ್ಪೇರು ಅದೇ ಪ್ರಭುಜಿ ಇತ್ತ ಮಸ್ತ್ ಮಸ್ತ್ ಖುಷಿ ಆಪುಂಡು ಇಂಗಲ ಇತ್ತೆ ಶಾಲೆಡ್ ಲಂಚ್ ನಿಂಗೆ ಎಡ್ಡೆ ಮಾರ್ಕ್ ಬೈದೇನೆ ಜೋಕ್ಲು ಬಂದು ಎತ್ ಖುಷಿ ಆಪುಂಡು ಗೊತ್ತೇನೆ ಅಕ್ಲೇತು ಶ್ರದ್ಧೆಡ್ ಕಲ್ಪೇರು ಮಸ್ತ್ ಬಾರಿ ಇಂಟೆಲಿಜೆಂಟ್ ಇಲ್ಲ ಜೋಕ್ಲು ಕೆಲವೇರು ಅಂಚದ ಮಾಸೆಲ್ಲ ಇಜಾಂಡ ಕೆಲವೇರು ಸೀರಿಯಸ್ ಆದಿಗೆ ತೊಂದ್ರೆ ಮತ್ತೆ ಅಕ್ಲೇ ಗೊತ್ತಾಪುಂಡು ಜೀವನ ಅಂಚದ ಬಾರಿ ಶ್ರದ್ಧೆಡ್ ಕಲ್ಪೇರು ಅಂಚದ ಎನ್ನ ಶ್ರವಣ ಭಗವಂತನ ಬಗ್ಗೆ ಕೇನುನ ಕೀರ್ತನೆ ಶುದ್ಧ ಭಕ್ತಿದ ಸೇವೆದ ನೆಲೆಕ್ ಏರ್ಪಾಡು ನಮ್ಮ ಏರೋಡು ಅಂತ ಪನ್ಪೇರು ಅಂಚ ನಮ್ಮ ಇತ್ತೆ ತೂಕ 7ನೇ ಶ್ಲೋಕ ನೆಟ್ಟದಾದ ಪನ್ಪೇರು ಕಪಿಲ ಭಗವಂತ ಅವೇ ಭಾರಿ ಪೊಲ್ಲುದ ಪಾತಿರನ್ ಪನ್ಪೇರು ಮೂಜಿ ಸರಿ ಶ್ಲೋಕ ಪನ್ಪೆ ಪಂಡ ಒಂಜಿ ಶ್ಲೋಕ ಪನ್ನೆಕ್ಲ ಆ ಪ್ರಯೋಜನ ಉಂಟು ಅವೇ ಭಾಗವತಂದ ಶ್ಲೋಕ ಪಂಡ ಅಂಚ ಒಂಜೊಂಜಿ ಶ್ಲೋಕ ಪಂಡದ ಆತ ಜೀವನಡ್ ಬದಲಾವಣೆ ಉಂಟು ಒಂಜೊಂಜಿ ಶ್ಲೋಕಡ್ಲ ದೇವರನ ಗುಣಗಾನ ಭಾಗವತ ಪಂಡ ಅಂಚಿನ ಒಂಜಿ ಶ್ರೇಷ್ಠ ಗ್ರಂಥ ನೆತ್ತ ಪುದರ್ಗೆ ಸತ್ಯಯುಗಟ್ಟು ಪರಮಹಂಸ ಸಂಹಿತ ಪರಮಹಂಸರಿಗೆ ಇತ್ತನಾಗದೆ ದೆನ್ ಕೇಂಡ ಪರಮಹಂಸ ಆಯ್ಜಿಲ್ಲ ಹಂಸ ಆಂಡಲ ಅವ್ರು ಅದೇ పేరు నీరుని బేత మన్పునంచిన ఉన్నాము అదే ఎడ్డే విషయ బొర్చన్న విషయ బొట్టిన ಅಂಚದ ಏನು ಮೂಜಿ ಸರಿ ಶ್ಲೋಕ ಪನ್ಪೆ ಬೊಕ್ಕನ ಮಾತೆರ್ಲ ಇದನ್ನ ರಿಪೀಟ್ ಮನ್ಪುಗ ಸರ್ವಭೂತ ಸಮತ್ವೇನ ನಿರ್ವೈರೇನ ಅಪ್ರಸಂಗತ ಬ್ರಹ್ಮಚರ್ಯೇನ ಮೌನೇನ ಸ್ವಧರ್ಮೇನ ಬಲಿಯಸಾ ಸರ್ವಭೂತ ಸಮತ್ವೇನ ನಿರ್ವೈರೇನ ಪ್ರಸಂಗತ ಬ್ರಹ್ಮಚರ್ಯೇನ ಮೌನೇನ ಸ್ವಧರ್ಮೇನ ಬಲಿಯಸಾ ನಾನವರ ಪನ್ಪೆ ಬೊಕ ಮಾತೆಲ್ಲ ಶ್ಲೋಕ ಪನ್ಲೆ ಸರ್ವಭೂತ ಸಮತ್ವೇನ ನಿರ್ವೈರೇನ ಪ್ರಸಂಗತ ಬ್ರಹ್ಮಚರ್ಯೇನ ಮೌನೇನ ಸ್ವಧರ್ಮೇನ ಬಲಿಯಸ ಹರೇ ಕೃಷ್ಣ ಮಾತೆಲ್ಲ ಶ್ಲೋಕ ಪಲ್ಲೆವೆ ಹರೇ ಕೃಷ್ಣ ಭೂತ ಸಮತ್ವೇನ ಬ್ರಹ್ಮಚರ್ಯೇಣ ಮೌನೇನ ಧರ್ಮೇಣ ಕೃಷ್ಣ ಸರ್ವಭೂತ ಸಮತ್ವೇನ ನಿರ್ವೈರೇನ ಪ್ರಸಂಗತ ಬ್ರಹ್ಮಚರ್ಯೇನ ಮೌನೇನ ಸ್ವಧರ್ಮೇನ ಬಲಿಯಸ ಸರ್ವ ಪಂಡ ಪೂರ ಭೂತ ಪಂಡ ಸಂಸ್ಕೃತ ಜೀವಿಲೇನ ಸಮತ್ವೇನ ಸಮಾನವಾದ ತೂಪುನ ಹಿಡ್ದು ನಿರ್ವೈರೇನ ಶತ್ರುತ್ವ ಇಜ್ಜಂದೆ ಅಪ್ರಸಂಗತ ನಿಕಟವಾಯಿನ ಸಂಬಂಧ ಇಜ್ಜಂದೆ ಬ್ರಹ್ಮಚರ್ಯೇನ ಬ್ರಹ್ಮಚರ್ಯರ್ದು ಮೌನೇನ ಮೌನರ್ದು ಸ್ವಧರ್ಮೇನ ತನ್ನ ವೃತ್ತಿಡ್ದು ಬಲಿಯಸ ಫಲಿತಾಂಶನ ಕೊರ್ಪುನ ಅಂಚದ ಭಗವಂತ ಪನ್ನೊಂದುಲ್ಲೇರು ಭಕ್ತಿ ಸೇವೆನ ಆಚರಿಸನಗ ಪ್ರತಿಯೊಂದು ಜೀವಿನ ಸಮಾನವಾದ ಏರೋರಿಯನ್ನ ನಿರ್ವೈರಾಡ್ತು ಅದೇ ವೈರ ಅದೇ ಅದ ವೈರ ಮನ್ಪನ ಅಕಲ ನಮ್ಮ ವೈರ ಮನ್ಪೇರ ವೈರವಲ್ಲಿ ಅಕಲೆ ಇಡ್ತು ನಮ್ಮ ದೂರ ಒಪ್ಪ ತುಲೆ ಮಧ್ಯಮಾಧಿಕಾರಿ ಅವೇ ಮನ್ಪೇರು ತುಲೆ ಆಧ್ಯಾತ್ಮಿಕ ಸ್ಥಿತಿ ನಿಜವಾದ ಅರ್ಥ ನೇರಿಗೆ ಪಂಡ ಭಕ್ತಿಡ್ ಮಧ್ಯಮ ಅಧಿಕಾರಿ ಬೊಕ್ಕ ಕನಿಷ್ಠ ಅಧಿಕಾರಿ ಕನಿಷ್ಠ ಉತ್ತಮ ಅಧಿಕಾರಿ ಅವೇ ಪಂಡ ಕನಿಷ್ಠ ಅಧಿಕಾರಿ ಆಯ್ಗ ದಾಲ ಗೊತ್ತಾಗುಚ್ಚಿ ಆಯ್ಗ ಜ್ಞಾನಲ ಇಜ್ಜಿ ಸರಿಯಾಯಿನ ನಂಬಿಕೆಲೆ ಇಜ್ಜಿ ಮಧ್ಯಮ ಅಧಿಕಾರಿಗ
ನಂಬಿಕೆ ದೃಢ ಉಂಡು ಬೊಕ್ಕ ಜ್ಞಾನ ಉಂಡು ದಾಲ ಇಜ್ಜಿಂದ ಇಜ್ಜಿ ಆಂಡ ಆತಂದು ಆತುಜೆರ್ ಎಕ್ಸ್ಪರ್ಟ್ ಅತ್ತು ಅಂಚದ ಪಂಡ ಆಯ್ ದ್ವೇಷ ಮನ್ಪುಜೆ ಅದೇ ದ್ವೇಷ ಮನ್ಪುನಕ್ಲಿಡ್ ದಾಯ್ ದೂರ ಒಪ್ಪನೆ ದಾಯ್ ಆಯ್ನ ಸೇಫ್ಟಿಗೋಸ್ಕರ ಅದೇ ಇಜಿನ ಆ ಬೊರ್ಚಂದ ಗುಣ ಅತೆ ಅಕ್ಲನೊಟ್ಟಿಗೆ ಸೇರ್ನ ಅಕ್ಲ ಪೂರ ದುರ್ಗುಣ ನಮಕ್ ಬರ್ಪು ಅಂಚದ ದುಷ್ಟರ್ನ ಸಹವಾಸ ಮನ್ಪೆರ ವಲ್ಲಿಂದ ಶಾಸ್ತ್ರ ಪನ್ಪು ಅದೇ ಅಸತ್ಸಂಗ ತ್ಯಾಗ ಈ ವೈಷ್ಣವಾಚಾರ ಚೈತನ್ಯ ಮಹಾಪ್ರಭುವೆ ಪನ್ಪೇರು ಅಸತ್ಸಂಗ ಬುಡೋಡಿಗೆ ಬೊರ್ಚಂದ ಸಂಘ ದುಷ್ಟರ್ನ ಸಂಘ ಅದೇ ಸತ್ಸಂಗ ಮನ್ಪೋಡು ದಾಸೆರ್ಲ ಭಜನೆ ಪನ್ಪೇರು ಸಂಗವಾಗಲಿ ಸಾಧು ಸಂಗವಾಗಲಿ ಸಂಗದಿಂದ ಲಿಂಗ ದೇಹ ಭಂಗವಾಗಲಿ ಅಚ್ಯುತಾಂಗ್ರಿ ನಿಷ್ಠರಾಯ ದೃಚ್ಛಲಾಭ ತುಷ್ಟರ ನಿಶ್ಚಯ ಜ್ಞಾನವಂತರ ಸಂಘವಾಗಲಿ ಅದೇ ಹರಿಪುಲ್ಲದ ಭಜನೆ ದಾಸೆ ಪನ್ಪ ಅದೇ ಭಕ್ತರ ಸಂಘ ಮನ್ಪಡಿ ಅವಾಗ ನಮ್ಮ ಪೂರ ಅಕ್ಕಲ್ನ ಎಡ್ಡೆ ಗುಣ ನಮಕ್ ಬರ್ಪು ಸಂಗಡ್ ಅದೇ ಸಂಘ ದೋಷ ಪೂರ ಹಾಲಾಪನ ಇಟ್ಟೆ ಅದೇ ನಮ್ಮ ತುಪ್ಪ ಕೆಲವು ಎಡ್ಡೆಡ್ಡೆ ಉಪ್ಪರ್ ಜೋಕ್ಲು ಅದೇ ಜೋಕ್ಲು ಶಾಲೆ ಪೋನ ಪನ್ಪ ಅದೇ ಮಗ ಕಲ್ಪುನ ಅಕ್ಲ ಸಂಘ ಮನ್ಪಲ ದಾಯ್ ಈ ಕಲ್ಪನೆ ಇಟ್ಟು ಸರಪ್ಪ ಅಂದತೆ ಪೋಳಿನ ಸಂಘ ಮನ್ಪಡಿ ಇತ್ತನಲ್ಲ ನಿನ್ನ ಪೋಪುಣಿ ಚೂರು ಕಲ್ತೊಂದು ಇತ್ತನ ಕೈಲ ಬುಡ್ದು ಬಿಡ್ತ ಅದೇ ಶಾಲೆಗೆ ಹೋದಾಗ ಅವೇ ಪನ್ನೊಂತಾರೆ ಪಪ್ಪ ಅಮ್ಮ ಅಜ್ಜ ಅಜ್ಜಿ ಅದೇ ಕಲ್ಪನ ಅಕ್ಲನೊಟ್ಟಿಗೆ ಸೇರ್ಲ ಮಗ ಅಂದು ಅಕ್ಲನೊಟ್ಟಿಗೆ ಸೇರ್ನ ನಮ್ಮ ಚೂರು ಕಲ್ಪನಲ್ಲ ಪೋಪು ಅಂಚದ ಪಂಡ ಏಡಲ ವೈರತ್ವರ್ದ ಬೊಕ್ಕ ಮನ್ಪಂದೆ ನಿರ್ವೈರಾಡ್ತು ಅದೇ ವೈರ ಮನ್ಪೆರ್ ಬಲ್ಲಿ ದಯಪಂಡ ವೈರ ಮಂತಂಡ ತುಲೆ ಒಂಜಿ ಆ ವ್ಯಕ್ತಿನ ನೆಮ್ಮದಿ ಪೋಪುಂಡು ಅದೇ ಇದು ದ್ವೇಷ ಮನ್ಪೇರ್ ತುಲೆ ಅಕ್ಲಿಗೆ ನಿದ್ರೆ ಬರುವಂತ ಆಯ್ಗ ಕಲ್ಪ ಆಯ್ಗ ಅಂಚ ಮನ್ಪು ಇಂಚ ಮನ್ಪೆ ಅದೇ ಅಂಚಿನ ಅಕ್ಲೆ ಬುಡ್ದೆ ಬಿಡು ನಮ್ಮದ ಡಿಸ್ಟರ್ಬ್ ಆಗುದು ಅದೇ ಅಕ್ಲೆ ಇಂಚಿನಲ್ಲ ಮನ್ಪಡ ಅಕ್ಲೆ ಅಂತನ ಅಕ್ಲಿಗೆ ತಿಕ್ಕೊಂಡೆ ಪುರಾಣ ಪನ್ಪುಂಡು ಅವಶ್ಯಮೇವ ಭೋಕ್ತವ್ಯಂ ಕೃತಂ ಕರ್ಮ ಶುಭಾಶುಭಂ ಎಡ್ಡೆ ಮನ್ಪಡ ಹಾಲು ಮನ್ಪಡ ಅಕ್ಲಿಗೆ ಅವು ತಿಕ್ಕೊಂಡೆ ಕರ್ಮ ಏರೆಲ್ಲ ಬುಡ್ಪೂಜಿ ಅದೇ ಎಡ್ಡೆ ಎಕ್ಸಾಂಪಲ್ ಕೊರ್ಪೇರ್ ಪಂಡ ಕರ್ಮ ನಾಡೊಂದು ಬರ್ಪುಂಡಿ ಎಂಚ ಒಂಜಿ ಪೆತ್ತಾನ್ ಅದೇ ಕಂಜಿ ಆಯ್ತ ಅಮ್ಮನೇ ನಾಡೊಂದು ಬರ್ಪುಂಡು ಅದೇ ಬೇತೆಕಲ್ ನಾಡಿ ಪೋಪುಜಿ ನಮ್ಮ ಮಂತನ ಕರ್ಮ ನಮ್ಮ ಅಡೆನೆ ಬರ್ಪುಂಡು ಮಂತನ ಹೇಗೆ ನಮ್ಮ ತೆರಿಂದ ಅದು ಬೊಕ್ಕಿತೆ ನಮ್ಮ ಗೊತ್ತಿಜಂದ ಏತೋ ಮಂತುಪ್ಪ ಅದೇ ಐನ್ ದೇವರ ಕ್ಷಮೆ ಮನ್ಪೇರು ಅಂಚ ಗೊತ್ತಾಯನೆ ಅದು ಬೊಕ್ಕ ನಮ್ಮ ಬೊರ್ಚಂದ ಕೆಲಸ ಮನ್ಪೇರು ಪಾಯರವಲ್ಲಿ ಅದೇ ದೇವರ ಪ್ರಾರ್ಥನೆ ಮನ್ಪುಡು ಭಗವಂತಂಗೆ ಎಡ್ಡೆ ಬುದ್ಧಿ ಕೊರ್ಲೆ ಅದೇ ಏನ ರಕ್ಷಣೆ ಮನ್ಪುಲೆ ಅದೇ ಇನ್ನ ಪೂರ ಅನರ್ಥನ್ ದೆಪ್ಪುಲೆ ಅದೇ ಕನಕದಾಸರು ಪ್ರಾರ್ಥನೆ ಮನ್ಪೇರು ಕಾಮ ಕ್ರೋಧ ಬಿಡಿಸಿಯನ್ನ ನಾಮ ಜಿವ್ವೆಯೊಳಗೆ ಇರಿಸು ಶ್ರೀಮದಾನುಭಾವ ದಾಮೋದರ ಎನ್ನ ಪುರಾ ದುರ್ಗುಣನ್ ದೆಪ್ಪುಲೆ ಭಗವಂತ ಅದೇ ನಮ್ಮ ದೇವರ ಪ್ರಾರ್ಥನೆ ಮನ್ಪುಡು ದೇವರ ನಮಕ್ ಉಲ್ಲೈ ಚೈತ್ಯ ಗುರು ಆದ ರಕ್ಷಣೆ ಮನ್ಪೇರು ಅಂಚದ ಏರೋರಿಯಲ್ನ ನಿರ್ವೈರಾಡ್ತು ಬೊಕ್ಕ ನಿಕಟ ಸಂಬಂಧ ರಹಿತ ಆದ ತೂಡು ಅದೇ ಮಾತೆರ್ಲ ದೇವರ್ನ ಜೋಕ್ಲು ಅದೇ ಅಂಚ ತೂಡಿ ಬೊಕ್ಕ ಬ್ರಹ್ಮಚರ್ಯನ ಪಾಲಿಸವಡು ಅಂಚದ ಬೊಕ್ಕ ಗಂಭೀರ ವಾದುಪ್ಪೋಡು ದೇವರನ ವಿಷಯ ಸೀರಿಯಸ್ ಅದೇ ಅಂಚಬೋಡಿಗೆ ಗಂಭೀರ ಬೊಕ್ಕ ದೇವೋತ್ತಮ ಪರಮ ಪುರುಷಗ ಫಲಕ್ಲೇನ ಅರ್ಪಿಸವಂದತೆ ಇಂಚಿನ ಆಂಡಲ ಐನ್ ದೇವರಿಗೆ ಅರ್ಪಣೆ ಮನ್ಪಡಿ ಎಡ್ಡೆ ಅಂತ ನಾಡದೆ ಆ ದೇವರ ಮನ್ಪಾಯಿರತೆ ಅಹಂಕಾರ ಬರವಲ್ಲಿ ಯಾನ್ ಪೂರ ಇತ್ತದಾಕ್ಲಿ ಪೂರ ಎಡ್ಡೆ ಆಂಡ ಪೂರ ಕ್ರೆಡಿಟ್ ಹಾಕ್ಲೇಕು ಯಾನು ಮಾರ್ಕದ ಎತ್ತನೆ ಅದೇ ಪೈಲ ಆಂಡ ಅವು ಭಗವಂತ ಅಂಚ ಮನ್ಪಾಯಿನಿ ಭಕ್ತರೈಕ್ ಆಪೋಸಿಟ್ ಅದೇ ಎಡ್ಡೆ ಆಂಡ ಪೂರ ಕ್ರೆಡಿಟ್ ದೇವರೇ ಕೊರ್ಪೇರಿಗೆ ಬೊರ್ಚಂದಾಂಡ ಏನೋ ದಂಚಾಂಡಿ ಮಿಸ್ಟೇಕ್ ದಾದ ಮನ್ಪನೆ ಅದೇ ಭಕ್ತರು ಆಪೋಸಿಟ್ ಅದೇ ಬೊರ್ಚಂದಾಂಡ ಮಾತ್ರ ಅಕ್ಲೆ ಇರ್ತದೆ ಬೊರ್ಚಂದ ಆಂಡಲ್ಲ ಅಕ್ಲಿ ಎನ್ನುವರಿಗೆ ಪಂಡ ಭಾಗವತಡು ಒಂಜಿ ಶ್ಲೋಕ ಉಂಟು ಅದು ಬಾರಿ ಸ್ಪಷ್ಟವಾದ ಬ್ರಹ್ಮಾಜಿ 10ನೇ ಸ್ಕಂದ 14ನೇ ಅಧ್ಯಾಯ 8ನೇ ಶ್ಲೋಕದಲ್ಲಿ ತತ್ತೇನು ಕಂಪ ಸುಮಿಕ್ಷಮಾನ ಭುಂಜಾನ ಏವ ಸ್ವ ಆತ್ಮಕೃತ ಒಂದು ಪನ್ಪೇರು ಬ್ರಹ್ಮಾಜಿ ದಾದ ಪಂಡ ಇರ ಭಕ್ತರು ಏತ್ತೊಂದು ಉಪ್ಪೇರು ಪಂಡ ಹಾಕ್ಲಿಕ್ಕೆ ಕಷ್ಟ ಬತ್ತನಗೆ ಎನ್ನ ಕರ್ಮಗ ಅನುಸಾರವಾದ ಎಂಕು ಮಲ್ಲ ಆವಡಿತ್ತನತೆ ಇಂಗೊಂದು ಕಾರಿಗೆ ಇಲ್ಲ ತಾಗಣ್ ಅದೇ
എന്ന ജീവനെ പോടിത്തു ದೇವರದಾയിട്ട് ಇಲ್ಲಿ ಆಂಡ ಅದೇ ಭಕ್ತರ ಅಂಚೆ ಬ್ರಹ್ಮಾಜಿ ಪನ್ಪೇರು ಪ್ರಾರ್ಥನೆ ಬ್ರಹ್ಮ ವಿಮೋಹನ್ ಬ್ರಹ್ಮನ ಪ್ರಾರ್ಥನೆ ಬರ್ಪುಂಡು ಭಾರಿ ಪೊರ್ಲು ಪೊರ್ಲುದ ಪ್ರಾರ್ಥನೆ ಉಂಟು 10ನೇ ಸ್ಕಂದದ 14ನೇ ಅಧ್ಯಾಯ ಭಾರಿ ಬ್ರಹ್ಮಾಜಿ ಭಾರಿ ಪೊರ್ಲು ಪೊರ್ಲುದ ಪ್ರಾರ್ಥನೆ ಮನ್ಪೇರೆ ಇಟ್ಟು ಅಬೆ ಅಂಚದ ಇಟ್ಟು ಪನ್ಪೇರ ಭಕ್ತರ ಅಂಚೆ ಎನ್ವರಿಗೆ ಅದೇ ಇತ್ತ ಮಲ್ಲ ಪ್ರಾಬ್ಲಮ್ ಆಂಡಲ್ಲ ఇంక మళ్ళా ప్రాబ్లం బరోడి ఇత్తనంచ దేవరి ఎత్తు కృపాలు పడిన ఆయన ఎల్లాడు నువ్వు అంతేరు బాకీ దాకలు దూరం ఉన్నాయి ದೇವರಿಗೆ ದೂರ ಪಾಡ್ನೆ ಅದೇ ಎಂಕಂಚವಂತೇರು ದೇವರೇ ಎಂಕಿಂಚವಂತೇರು ಅಕ್ಲಿಗ ಯೋಚನೆ ನಿಂಚು ಅಂಚದ ನಮ್ಮ ಪುರಲ ಫಲನ ಎರೆ ಕೊರೋಡು ಕ್ರೆಡಿಟ್ ಪುರ ದೇವರೇ ಕೊರೋಡು ಪಂಡ ತನ್ನ ನಿತ್ಯ ಕಾರ್ಯಲೇನ ಆಚರಿಸೋಡು ಅದೇ ನಿತ್ಯ ಕಾರ್ಯ ಭಕ್ತಿ ಸೇವೆನ ಮನ್ಪುಡು ಪ್ರಭುಪಾದ ಬಾರಿ ಪೊರ್ಲೋಡು ಮುಲ್ಪ ಎಕ್ಸ್ಪ್ಲೇನ್ ಮನ್ಪೇರು ಭಾವಾರ್ಥ ತುಲೆ ತೀವ್ರ ಆಸಕ್ತಿ ಇರದ ಭಕ್ತಿ ಸೇವೆಡ ನಿರತನಾದುಪ್ಪುನ ದೇವೋತ್ತಮ ಪರಮಪುರುಷನ ಭಕ್ತೆ ಸಕಲ ಜೀವಿಲೆಲ್ನ ಸಮದೃಷ್ಟಿ ಇತ್ತನಾಯ ಅದುಪ್ಪೆ ಪೂರೆಲ್ಲ ಒಂಜೆ ಲೆಕ್ಕ ತೂಪೆಗೆ ಪೂರೆಲ್ಲ ಎಡ್ಡೆ ಮನ್ಪೇರು ತೂಪೆಗೆ ನಾನು ಎಂಚ ಮೇಕ್ಲಿಗೆ ಎಡ್ಡೆ ಮನ್ಪನೆ ಆಧ್ಯಾತ್ಮಿಕವಾದ ಭೌತಿಕ ತೂಪುಜೆ ಮಾತೆರೆಲ್ಲ ಆಧ್ಯಾತ್ಮಿಕ ದೃಷ್ಟಿಕೋನ ತೂಪೆಗೆ ನಾನು ಎಂಚ ಮೇರೆಗೆ ಹೆಲ್ಪ್ ಅನ್ಪನೆ ಮೇರೆ ಎಂಚ ನನ್ನ ದೇವರನ ವಿಷಯ ನನ್ನೆಲ್ಲ ಮಿತ್ತು ಬರೋಡವು ಇಂಚ ಐಕಾಯೆ ಆ ನೆಟ್ಟು ತೂಪೆಗೆ ಆ ದೃಷ್ಟಿ ತೂಪೆಗೆ ಅದೇ ఒక ಆಕಲೆ ಗಾಡಿ ಬರಾಡು ಅದೇ ಕೆಲವರೇ ಉಪ್ಪೇರು ಅದೇ ಒಂಜಿ ಆಕಲಿಗೆ ಅಂಚ ಅಂಚ ಪಣ ಅವು ನಿಜವಾಯಿನ ಅವು ಪೂರ ತಾತ್ಕಾಲಿಕವಾಯಿನ ಅದೇ ಅವು ಬತ್ತನ್ನಲ್ಲ ಒಂಜಿ ದಿನ ಬುಡ್ದು ಕೊಡಿ ಅದೇ ಅಲ್ಲಿದೆ ನಮ್ಮ ಮನೆ ಇಲ್ಲಿ ಬಂದೆ ಸುಮ್ಮನೆ ನಮ್ಮ ನಿಜವಾಯಿನ ಇಲ್ಲ ಅಲ್ಕೊಂಡು ಅದೇ ಮುಲ್ಪ ಇಲ್ಲಿ ತಿಕ್ಕನ ದಾನೆ ಅವು ತಿಕ್ಕನ ದಾನೆ ಅದೇ ಭಕ್ತಿ ಮಂತಂಡ ಭಕ್ತಿ ನಮ್ಮ ದುಂಬು ಬತ್ರ ಐದು ಮಲ್ಲ ಬೆನಿಫಿಟ್ ಉಲ್ಲ ಇಜ್ಜಿ ನಮಕ್ ಅವೇ ಅಂಚದ ಜೀವಿಲಡ ಬೇತೆ ಬೇತೆ ಜಾತಿ ಉಂಡು ಅಣ ಭಕ್ತೆ ಬಾಹ್ಯ ಆವರಣ ಗಮನಿಸವನ್ನೇ ಇಜ್ಜಿ ಅಕ್ಲು ಆ ಜಾತಿ ಅದೇ ನಮ್ಮ ಇಂಚ ತೋಂಡ ಸುಮಾರು ಜಾತಿ ಉಂಡು ಭಟ್ರು ಶೆಟ್ರು ಪೂಜಾರಿ ಆಮೇತ ಇಮೇತ ಪುರ ಅದೇ ಅಂಚದ ಐನು ಐನ್ಲಾಯ್ ಗಮನಿಸೋಜಿ ಆಯ್ ಶರೀರಡಿಪ್ಪುನ ಅಂತರಾತ್ಮನು ತೂಪೆಗೆ ಆಯ್ ಮಾತೆರೆಲ್ಲ ಆತ್ಮದ ದೃಷ್ಟಿ ತೂಪೆಗೆ ಪೂರೆಲ್ಲ ಭಗವದ್ಗೀತೆ ಬರ್ಪುಡು ವಿದ್ಯಾ ವಿನಯ ಸಂಪನ್ನೆ ಬ್ರಾಹ್ಮಣೆ ಗವಿ ಹಸ್ತಿನಿ ಶುನಿ ಚೈವ ಸ್ವಪಾಕೆ ಚ ಪಂಡಿತ ಸಮದರ್ಶಿನ ತಿರಿನಕಲ ದೃಷ್ಟಿ ಎಂಚೊಪ್ಪುನು ಭಗವದ್ಗೀತೆ ಕೃಷ್ಣ ಪನ್ಪೆ ಪೂರೆಲ್ಲ ಇವು ಆತ್ಮದ ದೃಷ್ಟಿ ತುಪೆ ದಾಯಪ್ಪಣ ಪ್ರತಿ ಆತ್ಮಲ ದೇವೋತ್ತಮ ಪರಮಪುರುಷನ ವಿಭಿನ್ನ ಅಂಶ ಅದು ಅದೇ ಭಗವಂತನೇ ಪನ್ಪೇರು ಗೀತೆ ಮಮೈವಾಂಶ ಅಂದ್ 15ನೇ ಅಧ್ಯಾಯದ 7ನೇ ಶ್ಲೋಕ ಮಮೈವಾಂಶ ಜೀವಲೋಕೆ ಜೀವಭೂತ ಸನಾತನ ಮಾತೆಲ್ಲ ಶಾಶ್ವತವಾಯಿನ ಅಂಡ್ ಇತ್ತಾಕ್ಲು ಬಂದು ಮನಸ್ಸು ಸೇರ್ನಂಚನೆ ಆಜಿ ಇಂದ್ರಿಯದ ಮೂಲಕ ಮನ ಷಷ್ಟ ಇಂದ್ರಿಯಾನಿ ಪ್ರಕೃತಿ ಸ್ಥಾನಿ ಕರ್ಷತಿ ಭಾರಿ ಕಷ್ಟ ಅನುಭವಿಸೋದಿಲ್ಲ ಅವೇ ಅಂಚದ ಅಂಚಾಯನೆಡ್ದವರ ಐ ವಾ ವ್ಯತ್ಯಾಸನ ತೂಪುಜೆ ಅವು ಪ್ರಾಜ್ಞನಾಯನ ಭಕ್ತನ ದೃಷ್ಟಿ ಅಂಚದೆ ಏರ್ನ ಎಡ್ಡೆ ಪ್ರಜ್ಞೆ ನೋಂಡು ಅಂಚಿನಕಲ ದೃಷ್ಟಿ ಇಂಚೊಪ್ಪುಣಿ ಭಗವದ್ಗೀತೆ ಪನ್ನಂಚನೆ ಭಕ್ತೆ ಇಜಿನ ಪ್ರಾಜ್ಞನಾಯನ ಋಷಿ ವಿದ್ವಾಂಸನಾಯನ ಬ್ರಾಹ್ಮಣ ನಾಯಿ ಆನೆ ಇಜಿನ ಪೆತ್ತನ ನಡುಟು ವಾ ಅಂತರಲ್ನ ತೂಪುಜೆ ಅವೇ ನಮ್ಮ ಇತ್ತು ಈ ಶ್ಲೋಕ ದಯಪಂಡ ಶರೀರ ಪಿದೈದ ಆವರಣ ಮಾತ್ರ ಆತ್ಮ ನಿಜವಾದ ಪರಮಪ್ರಭುನ ವಿಭಿನ್ನಾಂಶ ಪನ್ಪುನೆ ನಾಯಿ ತೆರಿದುಪ್ಪೆ ಭಕ್ತಗು ವೇ ಜೀವಿಡಲ ವೈರತ್ವ ಇಚ್ಚಿಗೆ ಆಂಡ ಆಯ ಪ್ರತಿಯೊಂಜೆ ತೊಟ್ಟಿಗೆಲ ಬೆರೆಯುವೆ ಪನ್ಪುನ ಐತ ಅರ್ಥ ಅತ್ತು ಅದೇ ಆಯ್ಗೆ ಏಡಲ್ ದ್ವೇಷ ಜಂಚದ ದುಷ್ಟರನ ಒಟ್ಟಿಗೆ ಪೋದ ಆಯ್ ಸೇರು ಅದೇ ಏರ್ ಧರ್ಮದ ನಿಂದನೆ ಮನ್ಪೇರು ಆ ಬೊರ್ಚಂದ ಕೆಲಸ ಮನ್ಪೇರು ಅದೇ ಜನಕ್ಲೇನು ಸಾದಿ ತಪ್ಪವೇರು ಅಂಚಿನ ಒಟ್ಟಿಗೆ ಪಾಯ ಸೇರುವೆ ಪಂಡದ ನೆತ್ತ ಅರ್ಥ ಅತ್ತು ಅದೇ ಬಾರಿ ಸ್ಪಷ್ಟವಾದ ಪನ್ಪೇರು ಐನ ನಿಷೇಧಿಸದೇರು ಅಪ್ರಸಂಗತಃ ಪಂಡ ಪ್ರತಿಯೊರಿಯಾಗ್ಲ ನಿಕಟ ಸಂಪರ್ಕ ಹೊಂದುದುಪ್ಪೆರ ಬಲ್ಲಿ ನಮ್ಮ ಅದೇ ಫ್ರೆಂಡ್ಶಿಪ್ ಏರ್ನೊಟ್ಟಿಗೆಲ್ಲ ಮನ್ಪುನ ಇತ್ತು ಅದೇ ಭಕ್ತರನೊಟ್ಟಿಗೆ ಫ್ರೆಂಡ್ಶಿಪ್ ಮನ್ಪುಡಿ ನಮ್ಮ ಉದ್ಧಾರ ಆಪಾಗಿ ಉತ್ತಮೈ ಸಹ ಸಂಗತ್ಯಂ ಗರುಡ ಪುರಾಣ ಪನ್ಪು ಉತ್ತಮೇರ್ನ ಪಂಡ ಭಕ್ತರ್ನ ಸಂಘ ಮನ್ಪುಡು ಅಂಚದ ಮುಲ್ಪ ಪನ್ಪೇರು ಪ್ರತಿಯೊರಿನೊಟ್ಟಿಗೆಲ್ಲ ನಮ್ಮ ನಿಕಟ ಸಂಪರ್ಕ ಹೊಂದುಪ್ಪೆರ ಬಲ್ಲಿ ಪಂಡ ಅರ್ಥ ಭಕ್ತಿ ಸೇವೆದ ಆಚರಣೆಡು ಮಾತ್ರ ಸಂಬಂಧ ಹೊಂದಿದೆ
ಇರ್ ಭಕ್ತಿ ಮನ್ಪೆರ್ ಐಟ್ ಇಂಟ್ರೆಸ್ಟ್ ಉಂಡತೆ ಅಕ್ಲೆ ಪಂಡದ ಕೊರ್ರೆ ಅಕ್ಲ ಒಟ್ಟಿಗೆ ಎಂದು ಮನ್ಪೆರ್ ಐಕ್ ಅಕ್ಲ ರೆಡಿ ಉಲ್ಲ ಅಕ್ಲ ಬೇತೆ ಕೆಲಸ ಮನ್ಪುಂಡ ಅಕ್ಲ ಇಟ್ ಹೋಗುಜಾರ್ ಅಂಚಾಯನ್ ಹಿಡ್ದವರ ಆಯ್ತನ್ನ ಉದ್ದೇಶದ ಪ್ರಗತಿಗೋಸ್ಕರ ಭಕ್ತರನೊಟ್ಟಿಗೆ ಮಾತ್ರ ಸೇರುವುದು ಉದ್ದೇಶ ಅದೇ ನಮ್ಮ ಉದ್ದೇಶ ಎಂಜಿನ ದೇವರನ್ನ ಲೋಕನ್ಪೋದು ಸೇರ್ನ ಅದೇ ಈ ಜಗತ್ತು ಬತ್ತ ನಮ್ಮ ಅದೇ ಐಟ್ಲ ಒಂಜಿ ಎತ್ತು ಅಜ್ಞಾನ ತುಲೆ ಅದೇ ಪಂಡ ಈ ಪಂಡ ಎತ್ತು ಮನುಷ್ಯ ಒಂಜಿ ಎತ್ತು ಅಜ್ಞಾನದ ಬುರು ಪಂಡೆ ಈ ಜಗತ್ತು ನಮ್ಮ ಬತ್ತದ ಎತ್ತು ವರ್ಷ ಆಯ್ನತೆ ಐದು ಬೊಕ್ಕ ಪೂರ ಆಯ್ನೆ ಸಂಬಂಧ ಪಪ್ಪ ಅಮ್ಮ ಬೊಡಿದಿ ಜೋಕುಲು ಅಣ್ಣೆ ಮೆಗ್ಗೆ ಐನೇ ಸರ್ವಸ್ವ ಪಂಡದ ಎಂದು ಅದೇ ಮಲ್ಲ ಗುಂಡಿಡ್ ಬುರು ಅದೇ ನಮ್ಮ ಮನ್ಪೋಡು ಅಕ್ಲನೊಟ್ಟಿಗೆ ಒಪ್ಪೆರವಲ್ಲಿ ಅಕ್ಲಿಗೆ ಹೆಲ್ಪ್ ಮನ್ಪೋಡು ನಮ್ಮ ಡ್ಯೂಟಿ ನಮ್ಮ ಮನ್ಪೋಡು ಅದೇ ಆ ಗುಂಡಿಡ್ ಬುರವಲ್ಲಿ ಅದೇ ಎನ್ನ ಅದೇ ಪೂರ ದೇವರನ ಫ್ಯಾಮಿಲಿ ನಮ್ಮ ಹೆಲ್ಪ್ ಮನ್ಪೋಡು ಅದೇ ನಮ್ಮ ಡ್ಯೂಟಿ ಮನ್ಪೋಡು ನಮ್ಮ ಇಂಚಿನ ಕರ್ತವ್ಯನ ನಮ್ಮ ಮನ್ಪೋಡು ಅದೇ ನೆತಾರ್ಥತ್ ಫ್ಯಾಮಿಲಿ ಬುಡ್ದು ಬೋಡು ಅವೇ ಒಲ್ಪೆತ್ತನ ಭಕ್ತಿ ಮನ್ಪೋಡಿ ನಮಕ್ ಸರಿ ಜ್ಞಾನ ಇತ್ತಂಡ ನಮ್ಮ ಒಲ್ಪಲ ಏರ್ನೊಟ್ಟಿಗೆಲ್ಲ ಅಡ್ಜಸ್ಟ್ ಆದ ಪೋಪ ಅಂಡ್ ಅವು ಇಜ್ಜಿನೇ ಪ್ರಾಬ್ಲಮ್ ಅವಾಗ ನಮಗ್ ಗೊತ್ತಾಬಜಿ ಏರ್ನೊಟ್ಟಿಗೆ ಎಂಚ ಬಿಹೇವ್ ಮನ್ಪೋಡು ನಮಗ್ ಅದೇ ಎಂಚ ನಡತ್ತು ನೋಡು ಪನ್ಪುನ ಚೂರ್ಲ ನಮಗ್ ಗೊತ್ತಾಪುಜಿ ಇರಿಗೆ ಎಂಚ ರೆಸ್ಪೆಕ್ಟ್ ಕೊರೋಡು ಅದೇ ಎರಡು ಎಂಚ ಡೀಲ್ ಮನ್ಪೋಡು ಅದೇ ಅವು ಮತ್ತೆ ಗೊತ್ತೇ ಆಪುಜಿ ಅಜ್ಞಾನ ಇತ್ತನಕ್ಲೆಂದು ಮತ್ತ ಗೊತ್ತೇ ಇಜ್ಜಿ ಅಂಚದ ಅಕ್ಲು ಪೂರ ಕೆಲವ್ರ ತುಲೆ ಮಾತಾಡ್ಲ ನಿಷ್ಠುರ ಆದ್ ಬಿಡ್ತಾರೆ ದಾಯಿ ಅಕ್ಲಿಗೆ ಎರಡು ಎಂಚ ಡೀಲಿಂಗ್ ಮನ್ಪೋಡು ಗೊತ್ತು ಜೊತೆ ಅಂಡ ತಿರಿನಕ್ಲು ಏರ್ನೊಟ್ಟಿಗೆಲ್ಲ ನಿಷ್ಠುರ ಆಗ್ತೀರಿ ನೀ ಶಾಸ್ತ್ರ ಪನ್ಪುಡು ತೆರಿನಕಲ್ನ ಲಕ್ಷಣ ಇಂಚಿನ ಇತ್ತೆ ನಮ್ಮ ಭಯದ ಕ್ಲಾಸ್ ಕಲ್ಪವೆ ಪೂರ ಭಯದ ಕ್ಲಾಸ್ ತೂಪರತ್ತೆ ಬಾರಿ ಡಿಟೇಲ್ 15 ಶ್ಲೋಕಡ್ ವಿದುರ ಪಂಡದ ಕೊರ್ಪಾರು ತೆರಿನಕಲ್ನ ಲಕ್ಷಣ ಇಂಚ ಅಂಚದ್ ಒಂದು ಪಂಡ ಭಕ್ತಿ ಸೇವೆದ ಆಚರಣೆ ಮಾತ್ರ ಸಂಬಂಧ ಹೊಂದಿ ಅಂಚಾಯನ ಹಿಡ್ದವರ ಆಯತನ್ನ ಉದ್ದೇಶದ ಪ್ರಗತಿಗೋಸ್ಕರ ಭಕ್ತರನೊಟ್ಟಿಗೆ ಮಾತ್ರ ಸೇರೋದು ಆಯೇ ಏರೋರಿಯಲ್ನ ವೈರಿನ ಅಂಚೆನೆ ತೂಯ್ಜಿಂಡಲ್ಲ ಆಯ್ಗ ಬಾಕಿದಕ್ಕನೊಟ್ಟಿಗೆ ಸೇರುಣ ವಾ ವ್ಯವಹಾರಳ ಇಜ್ಜಿ ಭಕ್ತಿ ಸೇವೆಡ ನಿರತರಾಯನೊಡನೆ ಮಾತ್ರ ಆಯೇ ವ್ಯವಹಾರ ಇಪ್ಪುಂಡು ಭಕ್ತಿ ತೊಡಗನ ಮಾತ್ರ ಆಯ್ಗ ವ್ಯವಹಾರ ಉಪ್ಪುಂಡು ಅಂಚದ ಮುಲ್ಪ ಇದೇನ್ ಪಂಡೇರು ನೆಕ್ಸ್ಟ್ ಬ್ರಹ್ಮಚರ್ಯ ಐನು ವಿಷಯ ಪನ್ಪರ್ ತುಲೆ ಭಕ್ತೆ ಬ್ರಹ್ಮಚರ್ಯ ವ್ರತನ ಪಾಲಿಸೋಡು ಅಂಚದ ಬ್ರಹ್ಮಚರ್ಯ ಅದೇ ಅಂಚದ ಬ್ರಹ್ಮಚರ್ಯ ಶಬ್ದಗೆ ಸುಮಾರು ಮೀನಿಂಗ್ ಉಂಟು ಸ್ಮೃತಿ ಗ್ರಂಥ ಬಾರಿ ಕೆಲವು ಪನ್ಪುಂಡು ಸುಮಾರು ವಿಷಯ ಪಂಡದ ಕೊಟ್ಪುಂಡು ಸ್ಮೃತಿ ಗ್ರಂಥ ಇದೇನ್ ಪುರ ಪಂತೇರು ಅಂಚದ ಬ್ರಹ್ಮಚರ್ಯ ಮುಲ್ಪ ಪ್ರಪದಾದ ಪನ್ಪರ ನಮ್ಮ ತೂಕ ಬ್ರಹ್ಮಚರ್ಯ ಪೂರ್ಣ ಲೈಂಗಿಕ ಜೀವನಡ್ ಮುಕ್ತ ಆದುಪ್ಪೊಡು ಪಂಡದ ನಿರ್ಬಂಧಿಸೌಜಿ ಅದೇ ಅದೇ ಪಂಡ ಇತ್ತೆ ಸೆಕ್ಸ್ ಡಿಸೈರ್ ಪನ್ಪುನ ಮಾತಿರೆಗಳು ಉಪ್ಪು ಅಂಚದ್ ಪಂಡ ಐನು ರಾಂಗ್ ಅಂದ್ ಪಂತಿದ್ಯಾರ ಅಂಡ ಐನು ಫುಲ್ಫಿಲ್ ಮನ್ಪೆರೆ ಕೆಲವು ನಿಯಮ ಉಂಡು ಶಾಸ್ತ್ರದ ನಿಯಮ ಉಂಡು ಅದೇ ಐಕೆ ಈ ವಿವಾಹ ಅಂದು ಬರ್ಪುನೆ ಅದೇ ವಿವಾಹ ಅದೇ ಪಂಡ ಇತ ತುಲೆ ಪದ್ಮ ಪುರಾಣಡು ಶಿವಜಿ ಪನ್ಪೆರು ಬ್ರಹ್ಮಚರ್ಯ ಅದೇ ಗರುಡ ಪುರಾಣಡ್ಲ ಬರ್ಪು ಬ್ರಹ್ಮಚರ್ಯ 2 ಟೈಪ್ ಉಂಡು ಒಂಜಿ ನೈಷ್ಠಿಕ ಬ್ರಹ್ಮಚರ್ಯ ಬೊಕ್ಕೊಂಜಿ ಉಪಕುರುವನ ಬ್ರಹ್ಮಚರ್ಯ ಅಂತ ನೈಷ್ಠಿಕ ಬ್ರಹ್ಮಚರ್ಯ ಪಂಡ ಅಕ್ಲು ಮದಿಮೆನೆ ಅರೇಂಜ್ ಉಪಕುರುವನ ಪಂಡ ಅಕ್ಲು 25 ವರ್ಷ ಬ್ರಹ್ಮಚರ್ಯ ಪ್ರಾಕ್ಟೀಸ್ ಮನ್ಪೇರು ಬೊಕ್ಕ ಅಕ್ಲು ಗೃಹಸ್ಥ ಲೈಫ್ ಪೋಪೇರು ಪಂಡ ಅಕ್ಲ ಬೊಡಿದಿನೊಟ್ಟಿಗೆ ಬುಡ್ದು ಬೇತೆ ಏರ್ನೊಟ್ಟಿಗೆಲ್ಲ ಸಂಘ ಮನ್ಪುಜರು ಮೆಕ್ಲ ಬ್ರಹ್ಮಚಾರಿಗೆ ಪದ್ಮ ಪುರಾಣದ ಶಿವಜಿ ಬಾರಿ ಸ್ಪಷ್ಟವಾದ ಪನ್ಪೇರು ಕಾರ್ತಿಕ ಮಾಸದ ಮಹಾತ್ಮೆ ಬರ್ಪುಣತೆ ಆ ನೆಟ್ ಈ ಸಂವಾದ ಬರ್ಪುಣ ಅವಳ ಬ್ರಹ್ಮಚರ್ಯ ಹೆಚ್ಚಿನಾಗ್ಲೇ ಗೊತ್ತು ಅದೇ ಹೆಚ್ಚಿನಾಗ್ಲ ಮಂಡ್ಯರು ಬ್ರಹ್ಮಚರ್ಯ ಪಂಡ ಮದುವೆ ಆದ ಕುಲ್ಲು ನಾನು ಮದಿಮೆ ಆಯ್ನಕ್ಲ ಬ್ರಹ್ಮಚರ್ಯ ಉಪ್ಪುಲಿ ತುಲೆ ಏನು ಸ್ಪಷ್ಟವಾದ ಪನೊಂದುಲ್ಲ ತುಲೆ ಬ್ರಹ್ಮಚರ್ಯ ಪೂರ್ಣ ಲೈಂಗಿಕ ಜೀವನದ ಮುಕ್ತಿ ರಾವುಡು ಪಂಡದ ನಿರ್ಬಂಧಿಸೋಜಿ ಬ್ರಹ್ಮಚರ್ಯ ವ್ರತಡ್ ಪತ್ನಿದೊಡನೆ ತೃಪ್ತಿ ಪಡೆಯರೆ ಅನುಮತಿ ಉಂಟು ಅಂಚದ ಆ ಬೊಡಿದಿನೊಟ್ಟಿಗೆನೆ ಪಂಡ ಖುಷಿ ಆದ ಪೊಡಿ ಇತ್ತೆ ಅಂಚತ್ತಿ ಇತ್ಯದೆ ತಕ್ಲಿಗೆ ಪೂರ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕುಜಿ ಎಂಚಿಂಜಿನ ಹಾಪುನು ಇದೈದ ವಿಷಯ ಪನ್ನೆರ ಪೋಂಡ ಮಸ್ತ್
ಅದೇ ತಿ ಡೈವರ್ಸ್ ಅವು ಒಂದು ಪೂರ ಆಪನವೇ ಕಾರಣ ಮೈನ್ ಕಾರಣ ಅಂಚದು ಏತೋ ಆಪುಂಡತೆ ತೋಡೊಂದೇ ಇಜ್ಜಿ ಇದೈದ ವಿಷಯ ಮಾತ್ರೆಗಳ ಗೊತ್ತೇ ಇತ್ತನ ಅಂಚದ ಪ್ರಭುಪಾದ್ ಪನ್ಪೇರ್ ಸಂಪೂರ್ಣವಾದ ಲೈಂಗಿಕ ಜೀವನನ ತ್ಯಾಗ ಮನ್ಪುನ ಉತ್ತಮ ನೀತಿ ಅವು ಎಡ್ಡೆ ಅವು ಮಾತೆರೆಗಳ ಸಾಧ್ಯ ಇಜ್ಜಿ ಅದೇ ಆತ ದೃಢ ಇತ್ತು ಅಂಚಿನಾಗ್ಲಿ ಮಾತ್ರ ಅಂಚಿನ ಬ್ರಹ್ಮಚರ್ಯ ವ್ರತ ಟುಪ್ಪೇರು ಅದೇ ಮಾತೆರೆಗಳ ಆಪುನ ಸಾಧ್ಯ ಇಜ್ಜಿ ಅದೇ ಭೀಷ್ಮ ಅಂತುಲೆ ಭೀಷ್ಮ ಆರ್ನ ಪೊಪ್ಪಗೋಸ್ಕರ ಅದೇ ಇಡೀ ಜೀವನನೇ ನೈಷ್ಠಿಕ ಬ್ರಹ್ಮಚಾರಿ ಆದಿತ್ತಾರೆ ಪಂಡೆರ ಯಾನು ಗಂಗಾ ಪುತ್ರ ದೇವವ್ರತ ಪ್ರತಿಜ್ಞೆ ಮನ್ಪೊಂದುಲ್ಲೆ ದಾಸರಾಜರಿಗೆ ಪಂಡೆರು ಯಾನು ಇನಿಡ್ದು ಆ ಜೀವನ ಕಾಲ ಬ್ರಹ್ಮಚರ್ಯ ವ್ರತ ಟುಪ್ಪೇನು ಮದುವೆನೆ ಹಾಕ್ಬೋದು ಹಾಗೆ ದೇವತನಕಲು ಅರೆಗೆ ಭೀಷ್ಮ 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 ಪಂಡ ಘೋಷಣೆ ಮಾಡ್ತೇನೆ ಪಂಡ ದಾಯಪಂಡ ಭೀಷ್ಮ ಪಂಡ ಪುದರದ ಅರ್ಥ ಭೀಷಣವಾಯಿನ ವ್ರತಗೆ ತೊನ್ನಾರ ಅದಕ್ಕೋಸ್ಕರ ರೀ ಭೀಷ್ಮ ಅಂತ ಪಂಪನೆ ಅಂಚಿನ ವ್ರತ ಮಾತ್ರೆಗಳ ದೆತ್ತೋನೆ ಹಾಪುಜಿ ಅದೇ ಪಂಡ ಸಾಮಾನ್ಯ ಜನಕ್ಲಿಗೆ ಆಪುಜಿ ಅಕ್ಲ ಹತ್ತು ಸ್ಟ್ರಾಂಗ್ ಬೋರ್ಡ್ ಅದೇ ತತ್ವ ವಿದ್ಯೆ ಇಟ್ಟು ಮಾತ್ರ ಇತ್ತನಕ್ಲೆ ಫುಲ್ ಬ್ರಹ್ಮಚರ್ಯ ನೈಷ್ಠಿಕ ಬ್ರಹ್ಮಚರ್ಯ ವ್ರತ ಟುಪ್ಪುಲಿ ಸಾಮಾನ್ಯ ಜನಕ್ಲಿಗೆ ಆಪುನತ್ತು ಅಂಚದ ಪ್ರಭುಪಾದ್ ಐನೆ ಪನ್ಪೇರು ಅಂಚ ಸಂಪೂರ್ಣವಾದ ಲೈಂಗಿಕ ಜೀವನನ ತ್ಯಜಿಸವನ ಉತ್ತಮ ನೀತಿ ಅವು ಹೆಚ್ಚು ಅಪೇಕ್ಷಣೀಯವಾಯಿನವು ಅಂಚದ ಇಜ್ಜಿನ ಭಕ್ತೆ ಧರ್ಮ ತತ್ವದಂಚೆನೆ ಮದಿಮೆ ಮಂತೋನೊಲಿ ತುಲೆ ಪ್ರಭುಪಾದ್ ಪನ್ಪೇರು ಮದಿಮೆ ಮನ್ಪುನ ದಾಲ ಪ್ರಾಬ್ಲಮ್ ಇಚ್ಚಿ ಮದಿಮೆ ಅಂಡ ಪತ್ನಿನೊಟ್ಟಿಗೆ ಶಾಂತವಾದ ಬದುಕುಲಿ ಅದೇ ಬೊಡಿದಿನೊಟ್ಟಿಗೆ ಅಂಚದು ಬೊಡಿದಿಲ್ಲ ಎಂಚ ಬೋಡು ಅವಳ ಶಾಸ್ತ್ರ ಪನ್ಪೆ ಗರುಡ ಪುರಾಣ ಕೆಲವು ಪುರಾಣಲೇಡು ಉಲ್ಲೇಖ ಉಂಟು ಅದೇ ಪತ್ನಿ ಇಂಚ ಬೋಡು ಪತ್ನಿನ ಡ್ಯೂಟಿ ಇಂಚಿನ ಅದೇ ಪುರ ನೆಟ್ಲ ಉಂಡು ನಮ್ಮ ರೀಸೆಂಟ್ ಒಂಜಿ ಓದಿತ್ತದೇ ಕಾಮಸೂತ್ರ ಅಂತ ವಾತ್ಸ್ಯಾಯನ ಋಷಿ ಒಂಜಿ ಗ್ರಂಥ ರಚನೆ ಮಂದೆ ಅಂಚದ ಅವು ಆಕ್ಚುಲಿ ಸ್ಕಂದ ಪುರಾಣ ಬೇಸ್ಡ್ ಅಂಜ ನಂದಿನ ನೆಟ್ಟು 1000 ಚಾಪ್ಟರ್ನ ಅರ್ ಬ್ರಹ್ಮಚಾರಿ ಅರ್ 36 ಚಾಪ್ಟರ್ ಇತ್ತನೊಂಜಿ ಗ್ರಂಥ ಅವು ಐತ ಪುದರೆ ಕಾಮಸೂತ್ರ ಭಯಂಕರ ಟೆಕ್ನಿಕ್ ಪಂಡದು ಕೊಡ್ತಾರೆ ಪಂಡ ಅವು ಆ ಗ್ರಂಥ ಇದೆ ಪುದರ್ಕೆನಾಗ ಮಾತ್ರೆಗಳು ಒಂಜಿ ತರ ಅಸಹ್ಯನೇ ಆಪುಂಡು ಅದೇ ಶಾಂತಿ ಸೂತ್ರ ಕೇಂದು ಕಾಮಸೂತ್ರ ಅದೇ ಅಂಚದ ಪಂಡ ಅವು ಎಂಚ ನಮ್ಮ ಇಂದ್ರಿಯ ನಮ್ಮ ಕಂಟ್ರೋಲ್ ಮನ್ಪೆ ಪಂಡ ಇನ್ನು ಕಲ್ಪನೆ ಹಿಡ್ದು ಪಂಡ ಏರೆ ಒಂಜಿ ವಿದ್ಯಾರ್ಥಿ ಆನ್ಲೈನ್ ಓದುಂಡ ಪಂಡ ಆಯ್ಗ ಆಯ್ನ ಇಂದ್ರಿಯದ ಮಿತ್ತು ನಿಯಂತ್ರಣ ಬರ್ಪುಂಡು ಪಂಡ ಆಯ್ಗ ಸೆಕ್ಸ್ ಲೈಫ್ ಪಂಡ ಇಂಚಿನ ಆಯ್ಗ ಗೊತ್ತಾಪುಂಡು ಸೆಕ್ಸ್ ಲೈಫ್ ದಾಯ ಅದೇ ಅವು ಪೂರ ವಿಚಾರನ ವಾತ್ಸ್ಯಾಯನ ಪನ್ಪುನ ಋಷಿ ಆರ್ ಈ ಕಾಮಸೂತ್ರ ಗ್ರಂಥ 36 ಚಾಪ್ಟರ್ ಬಾರಿ ಪಂಡ ಒಂಜಿ ಕೆಲವು ನಿಯಮನ ಪಂಡದು ಕೊಡ್ತಾರೆ ಅದೇ ಸ್ತ್ರೀ ಪುರುಷನ ಕೆಲವು ಸುಮಾರು ಉಂಡ ಇನ್ನು ಪೂರ ಇಟ್ಟು ನಮ್ಮ ತೂಪ ಅಂಚ ನೆಕ್ಸ್ಟ್ ಮುಲ್ಪ ಪ್ರಭುಪಾದ್ ಪನ್ಪೇರು ಭಕ್ತೆ ಅನಾವಶ್ಯಕವಾದ ಪಾತೆರೆರ ಬಲ್ಲಿ ಅನಾವಶ್ಯಕ ಅದೇ ಅವಶ್ಯಕತೆ ಇತ್ತನಾತೆ ಪಾತೆರೋಡಿಗೆ ಗಂಭೀರ ಸ್ವಭಾವದ ಭಕ್ತಗ ಅಸಂಬದ್ಧ ಪಾತೆರಗ ಟೈಮ್ ಉಪ್ಪುಜಿ ಅದೇ ಏರು ಗಂಭೀರ ಸ್ವಭಾವ ಸ್ಟ್ರೈಟ್ ಫಾರ್ವರ್ಡ್ ಆದುಲ್ಲೇರು ಅಂಚಿನ ಅಕ್ಲೆಗ ಅಸಂಬದ್ಧವಾಯಿನ ಪಾತೆರೆಗ ಟೈಮ್ ಉಪ್ಪುಜಿ ಅಗಲೆ ಪೊಕ್ಕಡೆ ಪಟ್ಟಂಗ ಹಾಕೆರೆ ಅಗಲೆ ಟೈಮ್ ಉಪ್ಪುಜಿ ಆಯ ಸದಾ ಕೃಷ್ಣ ಪ್ರಜ್ಞೆಡ್ ನಿರತ ಆದುಪ್ಪೆ ಆಯ ಪಾತಿರುಣೆ ಪೂರರ ಕೃಷ್ಣನ ವಿಚಾರಣೆ ಪಾತಿರುವೆ ದೇವೇರ್ನ ವಿಚಾರಣೆ ಪಾತಿರುವೆ ಶಾಸ್ತ್ರದ ವಿಚಾರಣೆ ಪಾತಿರು ಐತು ಪಿದೈರ್ ಪಾತಿರುಜೆ ಅಂಚದ ಮೌನ ಪಂಡ ಪಾತೆರಂದೇನೆ ಪಾತೆರೆನೆರೆ ಬಲ್ಲಿ ಪಂಡದ ಅರ್ಥ ಹತ್ತು ಪ್ರಭುಪಾದ್ ಪನ್ಪೇರು ಅದೇ ಮೌನ ಪಂಡ ಮುಲ್ಪ ಮೌನ ಅಂತ ಪಂತೇರು ಅಂಚದ ಪಾತೆರಂದೆ ಕುಲ್ಲುನ ಪಂಡದ ಅರ್ಥ ಹತ್ತು ಆಂಡ ಅಸಂಬದ್ಧವಾಯಿನ ಪಾತೆರನ್ ಪಾತಿರುವಲ್ಲಿ ಅದೇ ಕೆಲಸಗ ಬಾರಂದ ಅದೇ ಐನ್ ಪಾತಿರದಾದ ಪ್ರಯೋಜನ ನಮ್ಮದಾದ ಪ್ರಗತಿ ಆಪುನ ಅದೇ ಅದೇ ಅಲ್ಪದ ಮುಲ್ಪದ ಇತರ ಕೆಲವರು ಆ ರಾಜಕೀಯ ಈ ರಾಜಕೀಯ ಪೇಪರ್ ಓದುದು ಪಾತಿರುವರು ಅದೇ ಅಲ್ಪ ಅಕ್ಲ ಇಲ್ಲಡ ಅಂಚಾಂಡಿಗೆ ಮೆಕ್ಲ ಇಲ್ಲಡ ಅಂಚಾಂಡಿಗೆ ಅದೇ ನಮಕದಾದ ಅಂಡಿ ಇತ್ತು ಅಕ್ಲ ಇಲ್ಲಡ ಆಪುನೇ ಆಪುನ ಅದೇ ಇಂಥದ್ದು ಚೇಂಜ್ ಮಾಡ್ತಾರೆ ಆಪುನ ನಮ್ಮ ಪಾತೆರ ಒಟ್ಟಿಗೆ ಚೇಂಜ್ ಆಪುನ ಅದ ಉಂಟು ನಾನು ಪಾತೆರ ದಾಲ ಪ್ರಯೋಜನ ಇತ್ತು ಅಂಜದ್ ಪ್ರಭುಪಾದ್ ಮುಲ್ಪ ಪನ್ಪೇರು ಆಂಡ ಅಸಂಬದ್ಧ ಪಾತೆರ ಬಲ್ಲಿ ಕೆಲಸಗ ಬಾರ ಅಂದ್ರ ಪಂಡ ಈ ಕಲಿಯುಗಡ ಪೂರ ಉಂಡತೆ ವಾಚಾಲಿ ಪಂಡ ಸ್ಕಂದ ಪುರಾಣ ಪನ್ಪುಂಡು ವಾಚಾಲಿ ರಾಮಾಯಣ ಪನ್ಪುಡು ನಮ್ಮ ವಾಗ್ಮಿ ಆವಡು ರಾಮಚಂದ್ರ ಭಗವಂತನ ಲಕ್ಷಣ ಪನ್ಪುಡು ವಾಗ್ಮಿ
ವಾಗ್ಮಿ ಪಂಡ ಎಡ್ಡೆ ಪಾತ್ರ ಬರ್ಪುನಾರು. ಅದೇ ಈ ಮಹಾಭಾರತಡ್ಲ ಬರ್ಪುಂಡು ಈ ವಿಚಾರ. ವಾಗ್ಮಿ ಪಂಡ ಅಕ್ಲು ಓಲು ಏತ್ ಬೋಡು ಆತು ಮಾತ್ರ ಪಾತಿರಿಗೆ ಎಡ್ಡೆ ಪಾತೆರನೆ ಪಾತಿರುವರಿಗೆ ದೇವರನ ಪಾತಿರ ಅವು ಮಾತೆರೆಗ್ಲ ಅವು ಬೆನಿಫಿಟ್ ಆದು ಪುಣ್ಗೆ. ಅವೇ ಅಂಚದ್ ಅಸಂಬದ್ಧವಾಯಿನ ಪಾತೆರನು ಪಾತೆರೆ ಬಲ್ಲಿ ಅಂಚದ್ ಆಯ್ ಕೃಷ್ಣನ ವಿಚಾರ ಪಾತೆರೆಡೆ ಮಸ್ತ್ ಉತ್ಸಾಹಶಾಲಿ ಆದು ಪೋಡು, ಭಾರಿ ಇಂಟ್ರೆಸ್ಟೆಡ್ ಆದು ಪೋಡು. ದೇವರನ ವಿಚಾರ ಪನೆರೆ ಪಂಡದು ಕೊರಿಯರ್ ಅದೇ ಟೈಮ್ ಪಂಡ್ ತೂಪುನ್ನೆ ಜೇರೆಗೆ ಇಂಟ್ರೆಸ್ಟ್ ಉಂಡು ಅಕ್ಲೆಗ್ ಆ ವಿಚಾರ ಎತ್ತು ಬಾಂಡಲ್ಲ ಎತ್ತು ಡೀಟೇಲ್ ಬಾಂಡಲ್ಲ ಪಂಡದು ಕೊರ್ರೆ ಐ ರೆಡಿ ಪೋಡಿಗೆ ಪ್ರೊಪತ್ ಪಂಪರ್. ಅಂಚದ ಮುಲ್ಪ ವಿವರಿಸದು ಪುನಃ ನನೊಂಜಿ ಮುಖ್ಯ ಅಂಶ ಪಂಡ ಸ್ವಧರ್ಮೇನ ಇಜಿನ ಪೂರ್ಣವಾದ ತನ್ನ ಶಾಶ್ವತ ವೃತ್ತಿಡ್ ತೊಡಗುನ ಪಂಡ ಭಗವಂತನ ನಿತ್ಯ ಸೇವಕಾದ ಇಜಿನ ಕೃಷ್ಣ ಪ್ರಜ್ಞೆಡ್ ಕೆಲಸ ಮನ್ಪುನ ಪುರುಷಗ್ ಒಂದು ಕೆಲಸ ಮನ್ಪುನ ಬೊಕ್ಕ ದುಂಬುದ ಪದ ಮುಲ್ವ ಪನ್ಪೆರ್ ಐನ್ ತೆರಿಪಾವೆ ಅಂಚದ ನಮ್ಮ ಕೃಷ್ಣ ಪ್ರಜ್ಞೆಡ್ ಕೆಲಸ ಮನ್ಪುನಿಗೆ ಅಂಚ ದೇವರಿಗೋಸ್ಕರ ಅದೇ ಮಾತಿರ್ಲ ಅದೇ ದೇವರನ ಬಗ್ಗೆ ಮಾತಿರಿಗ್ಲ ಪಂಡು ಕೊಡತೆ ಇತ್ತೆ ತುಲೆ ಈ ಕಲಿಯುಗಡ್ ಪೂರ ಅಜ್ಞಾನಡ್ ಬೂರ್ದೇರು ಅದೇ ಜ್ಞಾನ ಪನ್ಪುನ ಏರೆಗ್ಲಿಚ್ಚಿ ಅದೇ ಅಕ್ಲಿ ಎನ್ನದೇರು ಅದೇ ಆ ಶಾಲೆಗೆ ಪೋದು ನಾಲ್ ಇಂಗ್ಲಿಷ್ ಬತ್ತಿಯೊಟ್ಟಿಗೆ ಅದೇ ಇತ್ತದ ಅಕ್ಲ ಆ ಅಹಂಕಾರ ತಗೊಂಡು ಅದೇ ಇಂಗ್ಲಿಷ್ ಬತ್ತನ ಅಕ್ಲಿ ತರೆಟ್ಟು ಕೊಡುದು ಅದೇ ಕೆಲವರನ್ನ ತೂಪುನ ಅದೇ ಡಾಕ್ಟರ್ ಇಂಜಿನಿಯರ್ ವಾಡ್ ಘಮಂಡ್ ಅದೇ ಘಮಂಡ್ ಅಂಡ್ ಅಕ್ಲಿ ಎತ್ತು ಮಲ್ಲ ಮೂರ್ಖೇರು ನಮ್ಮ ಬಯ್ಯದ ಕ್ಲಾಸ್ ಬಲ್ಲಿ ತೂನ ಗೊತ್ತಾಗ್ನವೆ ಮೂರ್ಖೇನ ಲಕ್ಷಣ ಪನ್ಪಿರ ಪೂರ ಏನ್ ನೋಟಿಸ್ ಮಂದೆ ಎಂಚಿಂಜಿನ ಇದರ ಪಣದ್ ಕೊರ್ಪಿರ ಪೂರ ಅಕ್ಕಳು ಉಪ್ಪುಂಡು ಗೊತ್ತಿಜ್ಜಿ ದಾಲ ಅಂಡ ಅಹಂಕಾರಗದಲ್ಲ ಕಮ್ಮಿ ಇಂಚಿ ತೋಜವನೇ ಮಲಮಲ್ಲ 4 ಅಕ್ಷರ ಗೊತ್ತಿಜಕ್ಲಿ ತೋಜವನೇ ಮಲಮಲ್ಲ ಅವೇ ಅಂಚದ್ ನಮ್ಮ ವೈಟ್ ತೊಡಗೋಡು ದೇವರನ ಭಕ್ತಿ ಸೇವೆ. ಈ ಭೌತಿಕ ಏತು ವಿದ್ಯೆದ ಎತ್ತಲ್ಲ ಉನ್ನತಿ ಈತೆ ಭೌತಿಕ ವಿದ್ಯೆ ಬೋಡ ಅವು ಗಲತ್ತನ್ ಪನ್ಪುಜಾರ ಶಾಸ್ತ್ರ ಅದೇ ಅಂಡ ಅಧ್ಯಾತ್ಮಡ್ ಬತ್ತನಕ್ಲೆ ಭೌತಿಕ ವಿದ್ಯೆದ ಸದುಪಯೋಗ ಪಡೆಯವನಕ್ಲೆ ಬಾಕಿದಕ್ಲಿಗೆ ಆ ವಿದ್ಯೆನ ಎಂಚ ಯೂಸ್ ಮನ್ಪುಡಲ್ಲ ಗೊತ್ತಿಜಿ ತುಲೆ ಕಾಸ್ ಕಮಾಯರ ಪಂಡದ್ ಕೊರ್ಪೇರ ಕಾಸಿನ ಎಂಚ ಖರ್ಚು ಮನ್ಪುಡುಂದೇರಿ ಗೊತ್ತು ಅಕ್ಲೆ ಗೊತ್ತಿಜ್ಜಿ ಅದೇ ಕಾಸನ ಖರ್ಚು ಮನ್ಪುನ ಅವು ಕಲ್ಪಾವುಜಿ ಶಾಸ್ತ್ರ ಪೂರ್ವ ಈಗ ದೇವರನ ವಿದ್ಯೆ ಇಂಪಾರ್ಟೆಂಟ್ ಅದೇ ಐಕ್ಯು ಪರಾವಿದ್ಯೆ ಭಗವಂತನ ವಿದ್ಯೆ ಅವತ್ತು ಇಕ್ಕಣ ನಮ್ಗೆ ಉದ್ಧಾರಪ್ಪ ಅವೇ ಮನುಷ್ಯಗೆ ತೃಪ್ತಿ ಕನತ್ ಕೋರ್ಪುನೆ ಬೇತುಲತ್ ಅಂಚದ ಮುಲ್ಪ ಪನ್ಪೇರ್ ಪ್ರಭುಪಾದ ನಮಕ್ ಸ್ವಧರ್ಮೇನ ಪಣ ಪೂರ್ಣವಾದ ತನ್ನ ಶಾಶ್ವತ ವೃತ್ತಿ ತೊರಗುಣ ಪಣ ಭಗವಂತನ ನಿತ್ಯ ಸೇವಕಾದ ಕೃಷ್ಣ ಪ್ರಜ್ಞೆಡ್ ಕೆಲಸ ಮನ್ಪುಣ ಅಂಚ ದುಂಬುದ ಪದ ಬಲಿಯ ಪಂಡ ಸಕಲ ಕಾರ್ಯದ ಫಲ ದೇವೋತ್ತಮ ಪರಮ ಪುರುಷಗ ಅರ್ಪಿಸೋಣ ನಮ್ಮ ಪೂರ ತಲ ಫಲನ ದೇವರಿಗೆ ಅರ್ಪಣೆ ಮನ್ಪುನ ಭಕ್ತೆ ಸ್ವಂತ ಇಂದ್ರಿಯ ತೃಪ್ತಿಗೆ ಕೆಲಸ ಮನ್ಪುಜೆ ಆಯನ ಖುಷಿಗೋಸ್ಕರ ಮನ್ಪುಜೆ ಎಂಚಿನ ಮನ್ಪುನ ದೇವರನ ಖುಷಿಗೋಸ್ಕರ ಆ ಎಂಚಿನನೇ ಸಂಪಾದನೆ ಮಂತಂಡಲ ಬೇಲೆಗ್ ಪೋದು ಕಮಾಯಿ ಮಂತಂಡಲ ತಿಂದಂಡಲ ಕೆಲಸ ಮಂತಂಡಲ ದೇವೋತ್ತಮ ಪರಮ ಪುರುಷನ ತೃಪ್ತಿಗೋಸ್ಕರ ಅರ್ಪಿಸವೇ ಪೂರೆಲ್ಲ ದೇವರಿಗೋಸ್ಕರ ಅರ್ಪಣೆ ಮನ್ಪಿಗೆ ನಮ್ಮ ಜೀವನ ಹಂಚಬೋಡವೆ ನಮ್ಮ ದೇವರಿಗೋಸ್ಕರನೇ ಬದುಕಲೆಕ್ಕ ಅದೇ ಅದೇ ಕೆಲವರು ಏರಿಯರಿಗೋಸ್ಕರ ಅದೇ ಆಲೆಗೋಸ್ಕರ ಇಂಬೆಗೋಸ್ಕರ ಅದೇ ಒಕೆ ಎಂಚಿಂಜ ఒక పేపర్ వర్పుండు ఐట్ ఫోటో తోజుడు నెట్ అదే ఇంచవంతిరు అంచవంతిరు దాదా ప్రయోజనం ఉంది పోయినట్లు పోయారు అక్కడే ಜೀವನ ಬರ್ಬಾದ್ ಅಂತ ಅಜ್ಞಾನ ಊರ್ತು ಎತ್ತು ತೂಪ ಎತ್ತು ಸ್ಟೂಡೆಂಟ್ ಇಂಚವಂತಾರ ಅದೇ ಕಲಿಯುಗ ಅಂಚ ನಮ್ಮ ಜೀವನನ ಸಾರ್ಥಕ ಮನ್ಪೋಡು ಜೀವನನ ವ್ಯರ್ಥ ಮನ್ಪೆರಬಲ್ಲ ಅದೇ ಅಂಚದೇರು ದೇವರನ ಬಗ್ಗೆ ತೆರಿಯುಜೇರು ದೇವರನ ಬಗ್ಗೆ ಕಲ್ಪುಜೇರು ಅಂಚಿನಕ್ಲ ಜೀವನನೇ ವ್ಯರ್ಥ ಅದೇ ಒಕ್ಕಡೆ ವ್ಯರ್ಥವಲ್ಲವೇ ಜನ್ಮ ವ್ಯರ್ಥವಲ್ಲವೇ ಹರಿಯ ನೆನೆಯದವನ ಹರಿಯ ಗುಣಗಳೆನಿಸದವನ ಹರಿಯ ತಿಳಿಯದವನ ಜನ್ಮ ವ್ಯರ್ಥವಲ್ಲವೇ ಅದೇ ಪೂರ ವ್ಯರ್ಥನೇ ಅದೇ ಇತ್ತದಾಗ್ಲಿ ಪೂರ ಎಂಚಿಂಜಿನ ಮನ್ಪೇರು ಪೂರ ಲಾಸ್ಟ್ ಯಮರಾಜರು ಮಲ್ಲ ಸೊನ್ನೆ ಬಾರದು ಕಡಪ ಹೋಗಿರು ಬಾಲೆ
100 ವರ್ಷ పోయేదాదవంతర పట్టిదెప్పు నిన్న పట్టిదాದವಂತನೇ ಬರ್ಚಂದ ಕೆಲಸ ಅದೇ ಬೊಕ್ಕ ಯಮರಾಜರ್ನ ಎದುರು ತರೇಡಿ ಕಾಡ್ತು ಇಂಕ ಗೊತ್ತೇ ಇಜ್ಜ ಕಲ್ಪನೆ ಇಜ್ಜ ಅದೇ ಅವ್ ಬಾರಿ ಎಡ್ಡೆ ಉಂಡು ಗರುಡ ಪುರಾಣನ್ ಮತ್ತೆ ಪನ್ಪೆರೆ ಭಾರಿ ಪೊರ್ಲುಡು ಅಂಚದ ನಮ್ಮ ಜೀವನ ನಮ್ಮ ವೇಸ್ಟ್ ಮನ್ಪೆರೆ ಬನ್ನಿ ಅದೇ ಅಂಚ ನಮ್ ಖುಷಿಯಾದ ಪೊಲಿ ದೇವರ ಪಂಡ ತುಲೆ ನಮ್ಮ ಈ ನಿಯಮ ಉಂಡತೆ ಅವು ನಮ್ಮನ್ನು ಪಂಡ ಫ್ರೀ ಮನ್ಪು ದೇವರ ಇದು ಪಂತೆರಲ್ದೆ ಈ ಪನ್ನೇಟ್ ನಮ್ಮ ನಡತನ ನಮ್ಮ ಜೀವನ ಉಂಡತೆ ಮಸ್ತ್ ಖುಷಿಯಾದುಪ್ಪ ಪಂಡ ಒಂದು ನಮ್ಮನ್ನು ಪೋಡಿಪಾಯರ್ ಎತ್ತು ಪಂಡ ಇದೇನು ಏರು ಅಪ್ಲೈ ಮನ್ಪೇರು ಅಕ್ಲಿಗೆ ನೆತ್ತ ಎಕ್ಸ್ಪೀರಿಯನ್ಸ್ ಆಪುಂಡು ಅತೆ ಏತ್ತು ಖುಷಿ ಟುಪ ಅಕ್ಲ ಜೀವನ ಏತ್ತು ಪರಿವರ್ತನೆ ಆಪುಂಡು ಅಕ್ಲಿಗೆ ಏತ್ತು ಒಂಜಿಂದು ಆಪುಂಡು ಅತೆ ಯಾನ ದುಂಬ ಒಂಜಿ ಕಟ್ಟು ಬೂರ್ಲಕ್ ಇತ್ತೇನ್ ಅದೇ ಇತ್ತೇನ ನೇರ ಕಟ್ಟು ಗಿರಿಪದ್ ಬಿಡ್ತೇವೆ ಅಂಚಿನ ಫೀಲಿಂಗ್ ಆಪುಂಡು ತುಲೆ ನಿಖಿಲ್ ಬೋಂಡ ತುಲಿ ಅಂಚಿನ ಅನುಭವ ಆದುಪ್ಪು ಅದೇ ಕೆಲವರಿಗೆ ದುಂಬಿ ಅನ್ನ ಕಟ್ಟು ಪಾಡ್ಲಿಕ್ಕೆ ಇತ್ತೇನ ನೀರ ಕಟ್ಟು ಬಿಡ್ಪೋಯ್ಲಿಕ್ಕೆ ಆತನ ಭಕ್ತಿಗೆ ಭಕ್ತನೇ ಇರ್ಬೇಕು ಅಂಚ ಆಯ್ನಕ್ಲು ಉಳ್ಳೇರ ಸ್ವಲ್ಪ ಹರೇ ಕೃಷ್ಣ ಅದೇ ಮಸ್ತ್ ಭಕ್ತರು ಹೋಗ್ತಾರೆ ಮೆಸೇಜ್ ಪಾಡುವರು ಅದೇ ಇತ್ತ ಕೇಂಡಲ್ಲ ಹರೇ ಕೃಷ್ಣ ಅಂಚದ ಇತ್ತೆ ನಮ್ಮ ಮಾತೆಲ್ಲ ಸೇರಿದ ಅವೇ ಮುಂಜಿ ಮಾಲೆ ಹರೇ ಕೃಷ್ಣ